ಎಲ್ಲರಿಗೂ ಲೈವ್ ಸ್ಟ್ರೀಮ್ಗೆ ಬರಬೇಕಂತ ನಾನು ಅಂದ್ಕೊಂಡೆ. ಇವತ್ತು ಲೈವ್ ಸ್ಟ್ರೀಮಲ್ಲಿ ಕಮೆಂಟ್ ಮಾಡಿ ನಾನು ಆನ್ಸರ್ ಮಾಡು ಅಂತ ಅಂದ್ಕೊಂಡಿದ್ದೆ. ಲೈವ್ ಸ್ಟ್ರೀಮ್ 9 ಜನ ಬಂದಿದ್ದೀರಿ. ಫಸ್ಟ್ ಲೈವ್ ಸ್ಟ್ರೀಮ್ ಮಾಡಿದೆ, 0 ಆಗಿತ್ತು. ಬಟ್ ಇವಾಗ 9 ಜನ ಇದ್ದೀರಿ. ಆಗ ಲೈವ್ ಸ್ಟ್ರೀಮನ್ನು ಕಂಟಿನ್ಯೂ ಮಾಡುವ ಅಂತ ಅಂದ್ಕೊಂಡಿದ್ದೆ. ಮೈಕ್ ಆಫ್ ಮಾಡಿದ್ದೆ, ಇವಾಗ ಮೈಕ್ ಆನ್ ಮಾಡಿದ್ದೇನೆ. ಏನಪ್ಪ ಅಂತ ಹೇಳಿದರೆ, ನೀವು ಕಮೆಂಟ್ ಮಾಡಿ, ನಾನು ಅದಕ್ಕೆ ಆನ್ಸರ್ ಮಾಡ್ತೀನಿ ಅಂತ ಹೇಳ್ತಿದ್ದೀನಿ. ಈಗ 32 ಜನ ಬಂದಿದೆ ಲೈವ್ ಸ್ಟ್ರೀಮಿಗೆ. ಯಾವುದಾದ್ರೂ ಕಮೆಂಟ್ ಮಾಡಿ, ನಾನು ಆನ್ಸರ್ ಮಾಡ್ತೀನಿ, ಯಾವ ರೀತಿ ಆದರೂ ಪರವಾಗಿಲ್ಲ. ಬಟ್ ಏನಪ್ಪ ಅಂತ ಹೇಳಿದ್ರೆ, ಮೊನ್ನೆಯಿಂದ ವೀಡಿಯೋ ಮಾಡಲಿಕ್ಕೆ ಆಗಲ್ಲ. ಯಾಕಂತ ಹೇಳಿದ್ರೆ ತುಂಬ ಏನಾದರೂ ಪ್ರಾಬ್ಲಮ್ ಬರ್ತಾನೆ ಇದೆ. ನನಗೆ ಆಗಲಿ, ಫ್ಯಾಮಿಲಿಗೆ ಆಗಲಿ, ಮನೆಯವರಿಗೆ ಪ್ರಾಬ್ಲಮ್ ಬರ್ತಿದೆ. ಹಾಗೆ ಸ್ವಲ್ಪ ವೀಡಿಯೋ ಮಾಡಲಿಕ್ಕೆ ಕಷ್ಟ ಆಗ್ತಿದೆ. ಬಟ್ ಪರವಾಗಿಲ್ಲ, 7 ಜನ ಇದ್ದಾರೆ. 32 ಇತ್ತು, 7 ಜನ ಆದರೂ ಪರವಾಗಿಲ್ಲ. ಕಮೆಂಟ್ ಮಾಡಿ, ನಾನು ಆನ್ಸರ್ ಮಾಡ್ತೇನೆ. ಬಟ್ ಯಾರಂತ ಕಮೆಂಟ್ ಮಾಡಿ. ಕಮೆಂಟ್ ಒಂದೇ ಬಂದಿರೋದು, ಅದು ತುಂಬ ಖುಷಿ ಆಯಿತು. ಅವರು ಒಂದು ಸಬ್ಸ್ಕ್ರೈಬರ್ಸ್. ಯಾಕಂತ ಹೇಳಿದರೆ, ನನ್ನ ಚಾನಲಲ್ಲಿ ಒಂದು ಟಾಪ್ 1 ಅಂತ. ಯಾಕಂತ ಹೇಳಿದರೆ, ಫಸ್ಟಿಂದಲೂ ನನಗೆ ಕಮೆಂಟ್ ಮಾಡ್ತಿರುವವರು ಇವರು. ಹಾಗೆ ಯಾರಾದರೂ ಕಮೆಂಟ್ ಮಾಡಿ ಅಂತ ಹೇಳ್ತಾ ಲೈವ್ ಸ್ಟ್ರೀಮ್ಗೆ ಬರುವ. ನನಗೆ ಯಾವುದೊಂದು ಥರದೊಂದು ಸ್ಟೋರಿ ಮಾಡುವ, ಯಾವುದೇ ರೀತಿ ಒಂದು ಮಾಡುವ ಅಂತ ಅಂದ್ಕೊಂಡಿದ್ದೇನೆ. ಬಟ್ ಯಾರು ಕೂಡ ಬರ್ತಾ ಇಲ್ಲ. ಯಾಕಂತ ಹೇಳಿದರೆ, ಎಲ್ಲರಿಗೊಂದು ಕ್ಯಾಮ್ರಾದ ಮುಂದೆ ಬರಲಿಕ್ಕೆ ಎಲ್ಲರಿಗೂ ನಾಚಿಕೆ ಆಗುತ್ತೆ. ನನಗೆ ಸಹ ಆಗುತ್ತೆ, ಎಂಕಲ್ ಆಪುಂಡು. ಬಟ್ ಯಾಲ ಮನ್ಪೆ ಆಯ್ತಾ ಅನ್ಸ ಕಮೆಂಟ್ ಮನ್ಪ್ಲೆ ಗೈಸ್, ಕಮೆಂಟ್ ಮನ್ಪ್ಲೆ ಇತ್ತನಾಗಲಿ ಕಮೆಂಟ್ ಮನ್ಪ್ಲೆ. 4 ಜನ ಅಲ್ಲಾರು, 32 ಜನ ಇರ್ತೇನೆ. ಬಟ್ 4 ಜನ ಅಲ್ಲಾರು, 4 ಜನ ಮళ్ళీ 0 ಅಂಡ್ಲ ಹೆಂಗೆ ಮళ్ళీ ದಂಡ ಲೈವ್ ಸ್ಟ್ರೀಮ್ ಒಂಜಿ ಕಂಟಿನ್ಯೂ ಮಲ್ಪೊಡು ಪಂಡ. ಲೈವ್ ಸ್ಟ್ರೀಮ್ ಮಲ್ತಜಿಂದ ಚಾನಲ್ಗೆ ಒಂಜಿ ಆಪುಂಡು ಅಂಚ. ಕಮೆಂಟ್ ಮಂತನ ಯಾಂದ ಅದನ್ನ ರೆಸ್ಪಾನ್ಸ್ ಕೊರಲಿ. ಕಮೆಂಟ್ ಮಂತನ ರೆಸ್ಪಾನ್ಸ್ ಕೊರಲಿ. ಕಮೆಂಟ್ ಮಂತನ ಇದನ್ನೆಲ್ಲ ಅಪ್ಪಜಿ ಅದನ್ನು ಕಮೆಂಟ್ ಮಂತನ ನಾನು ಆನ್ಸರ್ ಮಲ್ಪೆ. ಜಸ್ಟ್ ಒಂಜಿ ಕಮೆಂಟ್ ಮನ್ಪ್ಲೆ. ಜಸ್ಟ್ ಒಂಜಿ ಕಮೆಂಟ್ ಆಲ ಮನ್ಪ್ಲೆ. ಆಯ್ ಅಲೋ ಅಂಚ ಅದನ್ನ ಒಂಜಿ ಕಮೆಂಟ್ ಮನ್ಪ್ಲೆ. ಈಗ ದಾದ ಆನ್ಸರ್ ಮನ್ಪುನ. ಬಟ್ ಮಸ್ತ್ ಸಬ್ಸ್ಕ್ರೈಬ್ ಆತನು. ಒಂಜಿ 150 ಸಬ್ಸ್ಕ್ರೈಬು ಒಂಜಿ ತಿಂಗಳಡೆ ಆತನು ಪಂಡ. ಅಂಚತ್ತು ವೀಡಿಯೋಡು ಒಂಜಿ ವೀಡಿಯೋ ಪಾಡಂದೇನೆ 150 ಸಬ್ಸ್ಕ್ರೈಬರ್. ಜಸ್ಟ್ ಕಾಲೇಜ್ ದಾಖಲೆ ಅದಿಪ್ಪಾಡು ಸಪೋರ್ಟ್ ಮಂತದೇರು. ಕಾಲೇಜ್ ದಾಖಲೆ ಆಡು ಬಾಕಿ ಪೂರ ಸಪೋರ್ಟ್ ಮಂತದೇರು. ಅಂಚ ಲೈವ್ ಸ್ಟ್ರೀಮ್ ಆಜ್ ಜನ ಅಲ್ಲ, ಏನಲ್ಲ ಮಲ್ಲೆಜ್ಜಿ ಕಮೆಂಟ್ ಮನ್ಪ್ಲೆ. ಕಮೆಂಟ್ ಮನ್ಪ್ಲೆ. ಕಮೆಂಟ್ ಮಲ್ತ ದಾದಲ್ಲ ಪನ್ನೋಲಿ ದಾದಲ್ಲ ನಿಕ್ಲೆ ದಾದಲ್ಲ ಚೂರು ಅಡ್ವರ್ಟೈಸ್ಮೆಂಟ್ ಕೊರಲಿ. ಬಟ್ ಇನ್ನಿಲ್ಲ ಒಂಜಿ ವೀಡಿಯೋ ಪಾಡ್ದೆ ಗೊತ್ತಾ ತೂತೋಲಿ. ಬಟ್ ದಾದ ಪಂಡ ನಾನು ಇನ್ನಿತ ವೀಡಿಯೋ ದಾಯಿ ಮಲ್ತದೆ ಪಂಡ. ಮೊನ್ನೆ ಆ ವೀಡಿಯೋ ಮಂತಿದ್ದೆ ಮೊನ್ನೆ ಮಾತೆ ತೂದಿಜ್ಜರ ಗೊತ್ತಿಜ್ಜಿ. ಬಟ್ ಮೊನ್ನೆ ವೀಡಿಯೋ ಮಂತಿದ್ದೆ ಮೊಬೈಲ್ ಬೂರ್ನಿ ಬಗ್ಗೆ ಒಂದು ವೀಡಿಯೋ ಮಂತಿದ್ದೆ. ಬಟ್ ದಾದ ಪಂಡ ಯಾನೊಂಜಿ ಮೊಬೈಲ್ ದೆತ್ತೊನ್ನ ನಮ್ಮ ಮೊಬೈಲ್ ದೆತ್ತೊನ್ನ ಒಂಜಿ ಅಪರೂಪ ಒಂಜಿ ಪಂಡ. ಒಂಜಿ ಒಂಜಿ ಆತಿ ಬಂಗೊಂಡು ಪಂಡ ಏಪಲ ದೆಪ್ಪಾರಪ್ಪನ ಒಂಜಿ ಮೊಬೈಲ್ ಮಸ್ತ್ ನಮ್ಮ ಏಪಲ ದೆಪ್ಪಾರಪ್ಪಜಿ ಏಪಾಂಡ್ ಹೊರದು ಎಪ್ಪುನ. ಬಟ್ ಅವ್ವಿ ಲೈಫ್ ಟೈಮ್ ಮುಟ್ಟ ಬರ್ಪು ನಮ್ಮ ಯೂಸ್ ಮನ್ಪುನಪ್ಪ ಎನ್ನಿದಿತ್ತೆ. ಬಟ್ ಕಾಲೇಜ್ ಡ್ಯಾನ್ಸ್ ಮಲ್ಪನಪ್ಪಗ ಉದುರ್ದು ಪೊಡಿ ಆಂಡ್. ಬಟ್ ಪೊಡಿ ಆಂಡ್ ಮಸ್ತ್ ಬೇಜಾರಾಂಡ್ ಅಂಚ ಒಂಜಿ ಎಂಚಿನ ಮಂತೆ ಪಂಡ. ಅಂತೆ ನಾನು 22 ಜನ ಇತ್ತು. 6 ಜನ ಅನಿತೆ 14 ಜನ ಲೈವ್ ಸ್ಟ್ರೀಮ್ಡು 14 ಜನ. ಬಟ್ ಮಲ್ಲೆಜ್ಜಿ ದಾದ ಪಂಡ ಮೊನ್ನೆ ದಾಯಿ ವೀಡಿಯೋ ಮಲ್ತು ಪಾಡ್ಯ ಪಂಡ. ಜಸ್ಟ್ ಮೊಬೈಲ್ ಪೂರ್ಣದ ಒಂಜಿ ಜನ ಎಂಕ್ ಗೊತ್ತಾವಡು ಎಂಕದಾಲ ಇಜ್ಜಿ ವಯಸ್ಸು ಎಂಕದಲ್ಲ ಮಾತಿಲ್ಲ ಪಂಡದ ಆವಡು ಇಜ್ಜಿ ಪಂಡ. ಮೊಬೈಲ್ ಪೂರ್ಣ ಎಂಕದಲ್ಲ ಪಂಡದೇ ಆವಡು ಅಲ್ಲಿಜ್ಜಿ. ಮೊಬೈಲ್ ಪೂರ್ಣ ಎನ್ನಾವೇತ ಪೂರ್ಣ ಯಾನ್ ದಾಯಿ ವೀಡಿಯೋ ಮಲ್ತೆ ಪಂಡ. ಜಸ್ಟ್ ಒಂಜಿ ಜನಕ್ಲೆ ಗೊತ್ತಾವಡು ಎನ್ನ ಜಾಯ್ ಒಂಜಿ ವೀಡಿಯೋ ತಿಕ್ಕುಜ ಎನ್ನ ಮೊಬೈಲ್ ಪೂರ್ಣ ಒಂಜಿ ವೀಡಿಯೋ ತಿಕ್ಕುನ ಐಕ್ ಮಲ್ತು ಪಾಡ್ಯ ಕೆಲ್ಲಗಲ್ದ ಅಂತೀರ ಏನು ದಾದ ಪಂಡ. ಈ ಮೊಬೈಲ್ದ ವೀಡಿಯೋ ಪಾಡ್ಯ ಬಾಕಿದ ಐತಲ್ಲ ವೀಡಿಯೋ ಪಾಡ್ಯ. ನೆಕ್ಸ್ಟ್ ನಿಕ್ ಮಾಕಿದ ವೀಡಿಯೋಲ ಮನ್ಪೊಲ್ಲಿ ಎತ್ತ ಅಂದಂಜಿ ಕಮೆಂಟ್ ಮಲ್ತೇರು ಪಂಡ. ಎದುರು ತಿಕ್ಕು ನಾನು ಕಮೆಂಟ್ ಮಲ್ತೇರು. ಬಟ್ ಐಯಂದು ಬೇಜಾರಂಡು ಪಂಡ ನಮ್ಮಕ್ಲು ಸಪೋರ್ಟ್ ಮನ್ಪೇರು. ಬಟ್ ಐನೇ ನಮಕ್ ಗುಂದು ಮನ್ಪೇರು ಇತ್ತಿನ ವೀಡಿಯೋ ಮಲ್ಪ ವೀಡಿಯೋ ಉಂಡು ಈ ಎಂಚ ಪಂಡ ಪಂಡ ಅನ್ಪೇರು. ಅದ ಪಂಡ ಈ ಅವೇನೇ ಪಾಡುವ ಮೊಬೈಲ್ ಪೂರ್ಣನೇ ಪಾಡುವ ನಾನು ಬಾಕಿದ ಪಾಡಯನ ಅಂಚ ಇಂಚ ಅಂದ್ ಕಮೆಂಟ್ ಪಾಡ್ಯರು. ಬಟ್ ಅವಿನ್ಕೇನು ಚೂರು ಬೇಜಾರ ಅವಿಕಂಜಿ ವೀಡಿಯೋ ಮಂತ್ ಪಾಡಿನ ಆಡು ಗೈಸ್. ನಮ್ಮ ಪೋಡಿ ಪರಬಲ್ಲಿ ಪಂಡ ಅಕ್ಲು ಎಂಚಿನ ಪಂಡಲ್ಲ ನಮ್ಮ ಒಂಜಿ ಎದುರು ಪೋಂದು ಎಪ್ಪೊಡು ಓವಿ ಅಕ್ಲು ಪನ್ನಡು ದಾದ ಪಂಡಲ್ಲ ನಮ್ಮ ವೀಡಿಯೋ ಪಾಡೊಂದು ಎಪ್ಪೊಡು ದಯ ಪಂಡ. ಪಂಡಿನ ಅಕ್ಲದಾಲ ನಮಕ್ ಒಂಜಿ ರೂಪಾಯಿ ಹೆಲ್ಪ್ ಆಪುಜೆರ್ ಹೆಲ್ಪ್ಲ ಆಪುಜೆರ್ ಬುಡ್ಲೆ. ಪಂಡಿನ ಅಕ್ಲದಾಲ ಹೆಲ್ಪ್ ಆಪುಜೆರ್
ಬುಕ್ಕಾಕ್ಲ ನಮ್ಗೆ ಕುನ್ಪು ಅಡ್ರೆಲ್ಲ ಬರ್ಪುಜೆರ್ ನಮ್ಮ ಇಲ್ಲಲ್ಲಕ್ಲ ಸಂಬಂಧಕ್ಲ ಮಾತ್ರ ನಮಗೆ ಹೆಲ್ಪ್ ಆಪುನ ಬಟ್ ಇಲ್ಲಲ್ಲಕ್ಲೆ ಮೈನ್ ಅದು ಇಪ್ಪುನ ಎಂಚಿನಾಡಲ್ಲ ಅಂಚ ಅವೇನೊಂಚೂರು ಅಂತ ಬತ್ತೆ ಪಂಡ ಎದುರು ಪಾತೆರ ಪೋಜಿ ದಯ ಪಂಡ ಹಾಯ್ ರಂಜಿತ್ ಬ್ರೋ ಹಾಯ್ ದಾದ ಪಂಡ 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 ಇದಾಗಿ ಗೊತ್ತಾನೆ ಎದುರು ಪಾತೆರ್ನ ಬುಕ್ಕ ನಮ್ಮ ಎದುರು ಪಾತೆರ್ನ ಒಂಜಿ ಬರ್ಪುಂಡು ಅವೇಕೋಸ್ಕರ ಏನು ಮನಿ ಪಂದೆ ಕುಲ್ಲೆ ದಾಯ ಪಂಡ ನಮ್ಮ ಪಾತೆರ್ನ ಬೊರ್ಚಿ ನಮಗೆ ಕೊಂಚ ಟೈಮ್ ಬನ್ನ ರೆಸ್ಪಾನ್ಸ್ ಕೊರ್ಕ ಬಂದಿಯಾನೆ ಆ ವಿಡಿಯೋ ಅಕ್ಲು ಪನ್ನಾಗ ಏನು ಅಂದಂದು ಪಂಡೆ ದಯ ಪಂಡ ನಮ್ಮ ರೆಸ್ಪಾನ್ಸ್ ಕೊರ್ನ ಆಪುಂಡು ಆ ಆತ್ಮಲ್ಲ ಜನ ಅಂಚ ಇಂಚ ಬಟ್ ನಮ್ಮದು ಹೋತುನಾ ಈ ಮಲ್ಲಕ್ಲ ಆವಡು ಎಲ್ಲಿಯಾಕ್ಲ ಆವಡು ಈ ಮಲ್ಲಕ್ಲಿಜ ಜಾಸ್ತಿ ಆದೀಜ ಎಡ್ಡೆ ಬಾತಿರ್ನ ಮಾತ್ರ ಒಂಜಿ ರೆಸ್ಪೆಕ್ಟ್ ಕೊರ್ದು ನಮ್ಮ ಎತೆಲ್ಲಿ ಆವಡ ಮೆಂಚಿನ ಬೆಲೆಡೆ ಇಪ್ಪಾಡು ಎಂಚಿನ ಇಪ್ಪಾಡು ಏತು ಕೊರ್ಪುನ ಆತೆ ರೆಸ್ಪೆಕ್ಟ್ ಕೊರೋಡು ಎಡ್ ಜಾಸ್ತಿ ಒಂದು ಪರ್ರಲ್ಲಿ ಪಂಡ ಕೆಲ್ಲ ಕ್ಲಿಪ್ಪೆರು ಎಂಚ ಪಂಡ ಚಲ್ಮನ್ ಪರ್ ಬರ್ಪುನ ಪಂಡ ನಿಕ್ಲೆ ಗೊತ್ತಿಪ್ಪು ಕೆಲದಕ್ಲೆ ನಿಕ್ಲೆ ವೀಡಿಯೋ ತೂಪುನಕ್ಲ ತೂವೊಂದು ಇಪ್ಪುನಾಡು ಅದೇ ಪಂಡ ಚಲ್ಮನ್ ಪಂಡ ಎಂಚ ಗೊತ್ತುಂಡ ಹೂವಣ ವಿಷಯ ಪತ್ತೊಂದು ನಮ್ಮನ್ನು ಕೀಲ್ ಮನ್ಪುನ ಬಲ್ಲಿ ಬ್ರೋ ಅವು ಏಪಾಗ್ಲಾತೆ ಅವು ಕರ್ಮ ಮನ್ಪುನ ಒಂಜಿ ಇಪ್ಪುಂಡು ಅವು ರಿಟರ್ನ್ ಅಕ್ಲೆ ತಿಕ್ಕುಂಡು ದಯ ಪಂಡ ಇತ್ತೆ ನಮ್ಮನ ಇತ್ತಕ್ಲು ಒವೇ ವಿಷಯಡ ನಮ್ಮದು ಮಲ್ಲಕ್ಲಿ ಜಾಸ್ತಿ ನಮ್ಮನ್ನು ಚಲ್ ಮನ್ಪುನ ಬಟ್ ಅಕ್ಲು ಚಲ್ ಮನ್ ತಿತ್ತೇರ್ನ ಅವು ಅಕ್ಲೆ ರಿಟರ್ನ್ ತಿಕ್ಕುಂಡು ಅಂಚ ಆ ಪಾತೆರಗೆ ನಂಜ ಆನ್ಸರ್ ಮಂತನ ಬಟ್ ಪನ್ಪೆ ಬಟ್ ದಾದೊತ್ತುಂಡ ನಮಕ್ಟ ಯೂಸ್ಲೆಜ್ ಬಟ್ ದಾಲೆಜ್ಜಿ ಅವಿಗೋಸ್ಕರ ಪಂಡ್ಜಿ ನಮ್ಮಡಂಜಿ ಒಂತೆ ಕಾಸು ಇತ್ತಿನಾಡ ನಮ್ಮದು ಅದನ್ನ ಒಂಜಿ ಶೋ ನಮ್ಮದು ಅದನ್ನು ಪನ್ನೊಲಿ ನಮ್ಮ ಪಾಪದಕ್ಲ ದಾಲ ಪನರಾಪ್ಜಿ ಅಂಚ ಅಂಚ ಈತ ಲೈವ್ ಸ್ಟ್ರೀಮ್ ಮೂಜೆ ಜನ ಇಪ್ಪುನ ಮೂಜೆ ಜನ ಉಳ್ಳಾರು ಅಂಚ ಮೂಜು ಜನ ಉಳ್ಳಾರು ದಾದನ ಮೂಜು ಜನ ಒರಿದಾರು ಮಾರೆ ಲೈವ್ ಸ್ಟ್ರೀಮ್ ಎಲ್ಮ ಲೈಕ್ ಅಂಡ್ ಅಂಚ ಏರಂಡ ಇತ್ತರ್ನ ಕಮೆಂಟ್ ಮನ್ಪ್ಲೆ ನಿಕ್ಲ ಕ್ವಶನ್ಗೆ ಆನ್ಸರ್ ಮಲ್ಪೆ ಪಕ್ಕ ಕಮೆಂಟ್ ಮನ್ಪ್ಲೆ ಮೂಜು ಜನ ಅಂಡ ದಾನೆ ನಿಂಕಲೆಗೆ ಅವೇ ಮಲ್ಲ ಆತ ಮೂಜು ಜನ ಬತ್ತಾರಲ್ಲ ಇಂಕಲೆ ಅವೇ ಮಲ್ಲ ಲೈವ್ ಸ್ಟ್ರೀಮ್ಡು ಮೂಜು ಜನ ಅಂಡ ದಾನೆ ಗೈಸ್ ಅವೇ ಮಲ್ಲ ಇಂಕ್ ಲೈವ್ ಸ್ಟ್ರೀಮ್ಡು ಕಮೆಂಟ್ ಮಂತಾರ ನಿಂಗೆ ಅವೇ ಖುಷಿದಾಯ ಗೊತ್ತುನಾ ಬಟ್ ವೀಡಿಯೋ ಮಲ್ಪೆ ನಿಕ್ಲೆ ಏನು ಸತ್ಯ ಬನೊಂದಿಲ್ಲ ಎನ್ ಮೈಂಡ್ ಡುಂಡು ಎಂಚ ವೀಡಿಯೋ ಮಲ್ಪೊಡು ಆ ರೀತಿ ಮನ್ಪೊಡು ಎಂಚಿನ ಪುರ ಆವಡು ಬಟ್ ಪಂಡ ರಂಜಿತೆರೆ ಹಾಯ್ ರಂಜಿತೆರೆ ಎಂಚ ಉಳ್ಳಾರು ರಂಜಿತೆರು ಉಳ್ಳೇರು ಬ್ರೋ ಎಂಕ್ ರಂಜಿತೆರು ಪರಿಚಯ ಉಳ್ಳೇರು ಅವು ಏರನ್ ಗೊತ್ತು ಎಂಕಲ್ನ ಒಂಜಿ ಪುಂಜಲ್ ಕಟ್ಟೆ ಕಾಲೇಜ್ ದಾನೆ ರಂಜಿತೆರು ಉಳ್ಳೇರು ಬೊಕ ಒಂಜಿ ಎನ್ನ ಎಂಕಲ್ನ ಊರ್ದ ಒಂಜಿ ಆ ಊರ್ದಾರ್ಲ ರಂಜಿತೆರು ಉಳ್ಳೇರು ಅಂಚ ರಂಜಿತನ್ನ ಇರ್ನ ಊರು ಅಲ್ಪ ಇರ ಎಂಚ ಪಂಡ ದಾದ ಮಲ್ತೊಂದುಲ್ಲ ಅವನ್ ಜಸ್ಟ್ ಕಮೆಂಟ್ ಮನ್ಪ್ಲೆ ಅಂಚ ಪನೊಂದು ಬಟ್ರೆ ದಾದ ಪಂಡ ಏನು ಈತ್ ಪಂಡೇತ ಎಂಕಿ ಮರತುಂಚು ದಾಯ ಪಂಡ ದಾದ ಪನ್ನ ಇದು ಒಂಜಿ ಪಾತೆರ ಪನ್ನ ಕುಡೊಂಜಿ ಪಾತೆರ ಪನ್ನಗ ಮರತ್ತೆ ಹೋಪುಂಡು ಅಂಚ ಮಲ್ಲೆಜಿ ಲೈವ್ ಸ್ಟ್ರೀಮ್ ರಡ್ಡ್ ಜನ ಉಲ್ಲ ರಿಂಗ್ ಪಂಡ ಆತ್ ಬತ್ತೆರತ್ತ ಪಂಡ ಫಸ್ಟ್ ಲೈವ್ ಸ್ಟ್ರೀಮ್ 32 ಜನ ಬತ್ತೇರು ನೆಕ್ಸ್ಟ್ ಲೈವ್ 16 ಜನ ಬತ್ತೇರು ನೆಕ್ಸ್ಟ್ ವರ 14 ಜನ ಆಯ್ರು ಅಂಚ ಅಂಚ ಥ್ಯಾಂಕ್ ಯು ಬ್ರೋ ಮಾತ ಲೈವ್ ಸ್ಟ್ರೀಮ್ ಬತ್ತನೆ ಮಸ್ತ್ ಖುಷಿ ಅಂದ ಒಂದ ಲೈವ್ ಸ್ಟ್ರೀಮ್ ಮನ್ಪೆಜ್ಜಿ ಬಟ್ ಬತ್ತಾರತ್ತ ಮಸ್ತ್ ನಮ್ಮಕ್ಲು ಬರ್ಪುಜೆರ್ ಬಿಡ್ಲೆ ನಮ್ಮಕ್ಲು ಸಪೋರ್ಟ್ ಮಲ್ಪರೆ ಬರ್ಪುಜೆರ್ ಅಂಡ ಬಾಕಿ ದಕ್ಲೆ ಸಪೋರ್ಟ್ ಮಲ್ಪರೆ ಅಂಚ ಮನೆಜಿ ಲೈವ್ ಸ್ಟ್ರೀಮ್ ಒಂಜಿ ಜನ ಉಲ್ಲೆರ್ ಬಟ್ ಲೈವ್ ಸ್ಟ್ರೀಮ್ ದಯ ಮಲ್ತೆ ಪಂಡ ಒಂಜಿ ಲೈವ್ ಸ್ಟ್ರೀಮ್ ಒಂಜಿ ಮಲ್ಪೊಡುಗೆ ಪಂಡ ಯೂಟ್ಯೂಬ್ದ ಗೈಡೆನ್ಸ್ ಉಂಡು ಲೈವ್ ಸ್ಟ್ರೀಮ್ ಮಲ್ತುನ ಒಂಜಿ ಎಡ್ಡೆ ಪಂಡದು ಅವೇಕೋಸ್ಕರ ಅಂಚ ಬ್ರೋ ಇರ್ ದಾದ ಕಲ್ಪುನಿ ಬ್ರೋ ಮೂಡಬಿದ್ರೆಡ್ ಎಂಕ್ ಆತ ಮೂಡಬಿದ್ರೆದಕ್ಲೆರ ಪರಿಚಯ ಇಜ್ಜಿ ಬಟ್ ರಂಜಿತ್ ರಂಪುರ ಒಂಜಿ ಬೆಳ್ತಂಗಡಿದಾರ ಒಂಜಿ ಪರಿಚಯ ಇಲ್ಲೆರ್ ಆತೆ ತೂಕ ಲೈವ್ ಸ್ಟ್ರೀಮ್ ರಡ್ಡ್ ಜನ ಉಲ್ಲೇರ್ ತೂಕ ದಾದಾಪುಂಡು ಗೊತ್ತಾಪುಂಡೆ ನಮಕ್ ಒಂಜಿ 0 ಬತ್ತಿಲ್ನ ಮಲ್ಲೆಜಿ ಒಂಜಿ ಬತ್ತಿಲ್ನ ಮಲ್ಲೆಜಿ ರಡ್ಡ್ ಬತ್ತಿಲ್ನ ಮಲ್ಲೆಜಿ ಲೈವ್ ಸ್ಟ್ರೀಮ್ ಮಲ್ಪುನ ಒಂಜಿ ಕಂಟಿನ್ಯೂ ಮಲ್ಪೊಡು ಅಂಚ ಓ ರಿಕ್ಷಾನ ಬ್ರೋ ಅಂಚ ಬ್ರೋ ಥ್ಯಾಂಕ್ ಯು ಲೈವ್ ಸ್ಟ್ರೀಮ್ ಬತ್ತುದು ಉಂತುದಾರ ಎಂಕಲ್ನ ಅವೇ ಖುಷಿ ಆಯ್ನವ ಲೈವ್ ಸ್ಟ್ರೀಮ್ ಬತ್ತು ಉಂತ್ಯಾರ ಆತ ಎಂಕ್ ಅವೇ ಖುಷಿ ಅಂಡ್ ಅಂಚ ಇಂಕ್ ದಾದ ಪನೋಡಂದೇ ಗೊತ್ತಾಪುಜಿ ಸತ್ಯ ಪನ್ನಡ ದಾದ ಪನೋಡುಂದೇ ಉಂಡ ದಾದ ಬಗುಲೋಡುಂದೇ ಗೊತ್ತಾಪುಜಿ ಅಂಚ ಆತುಂಡು ಬಟ್ ಮಲ್ಲೆಜ್ಜಿ ಬೆಳವಣಿಗೆ ಆಪುಂಡು ಬ್ರೋ ಬೆಳವಣಿಗೆ ಆಪುಂಡು ಪಂಡ ಯಾನ್ ಪನ್ನ ಎನ ಯೂಟ್ಯೂಬ್ ಚಾನಲ್ ದುಂಬು ಪೊನೊಪ್ಪೆದೆ ಪಂಡ ಇತ್ನೆಟ ಮಂತ ಚಾನಲ್ ಓಲ್ ಬರ್ಕತ್ತಾಯಿಜ್ಜಿ ಪಂಡ ಒವ್ವೇ ಪ್ರಾಬ್ಲಮ್ ಬತ್ತುಂಡು ಬಟ್ ನಾ ಈತ ಡಿಗ್ರಿ ದಾನ್ಲ ಫ್ರೀ ಪಂಡ ನಮಕ್ ಒಂಜಿ ಫ್ರೆಂಡ್ ಅಕ್ಲೆ ಇಟ್ಲ ಸೆಟ್ ಆವೊಡು ಒಂಜಿ ವೀಡಿಯೋ ಮಲ್ಪುಗ ಅಂಚ ಇಂಚ ವೀಡಿಯೋ ಮಲ್ಪರೆ ಅಕುಲು ರೆಡಿ ಇಲ್ಲೆರ್ ಬಟ್ ಎಂಕಲೆಗ್ ಪಂಡ ಕಾಲೇಜ್ ದೂರಲ ಉಂಡು ಇಲ್ಲೆಲ ದೂರ ಉಂಡು ಅಂಚ ಎಂಕಲೆ ಪೋದು ಪನ್ನ ವೀಡಿಯೋ ಮಲ್ಪರೆ ಆವೊಂದಿಜ್ಜಿ
ಬಟ್ ಕೆಲದಕ್ಲೆ ಯಾ ಮನ್ಪೆ ಕೆಲದಕ್ಲಿಗೆ ಎನ್ನ ವೀಡಿಯೋ ಪನ್ಪೆರಕ್ಲು ಇಷ್ಟ ಹೆಂಗೆ ಖುಷಿ ಆಪುಂಡು ಆ ಪಾತೆರ್ನ ಅಂಚ ಇಂಚ ಅಂದ್ ಏನ ಪನ್ಪುನ ನಮ್ಮ ಇಂಚಿನ ವೀಡಿಯೋ ಮಂತುಂಡ ಕೆಲದಕ್ಲೆ ಇಷ್ಟ ಆಪುಜಿ ಅವೇ ಪೊಂಜೋಕ್ಲಿಜ ದಾಯದ ಬಾಯಿಗೆ ಬತ್ತನ ಪನ್ನಡ ಅವು ಖುಷಿ ಆಪುಂಡು ಐಟ್ ಕಂಟೆಂಟ್ ಇಜ್ಜಲ್ಲ ಮಲ್ಲೆ ಎಂಕಲ್ನ ಕಂಟೆಂಟ್ ಇಜ್ಜ ಎಂಕಲ್ ಮನ್ಪೆ ಎಂಕಲ್ ಕಂಟೆಂಟ್ ಇಜ್ಜಿ ಎಂಕಲ್ನ ಕಂಟೆಂಟ್ ಇಜ್ಜಿ ಬುಡ್ಲೆ ಬಟ್ ಭಯಂಕರ ರೈಸ್ ಬೇರು ಎಂಕಲ್ ಕಂಟೆಂಟ್ ಇಜ್ಜಂಡಲ ಎಂಕಲ್ನ ಎಂಚ ಆಯ್ತು ನಮ್ಮ ಮಕ್ಳು ಒಂಜಿ ವೀಡಿಯೋ ಮಂತುಂಡ ಐಕ್ ಸಪೋರ್ಟ್ ಮನ್ಪೊಡು ಮನ್ಪುಲ ಬ್ರೋ ನಾಲ ಇಂಚ ಮಲ್ಪೊಡು ಅಂಚೆ ಮಲ್ಪೊಡು ನಮ್ಮಕ್ಲ ಸಪೋರ್ಟ್ ಮನ್ಪುನ ಡಿಮೋಟಿಫೈ ಮನ್ಪುನ ಪಂಡ ಯಾನ್ ಬ್ರೋ ಯಾನ್ ಕಡಪದಂಚಿ ಬ್ರೋ ಕಡಪದಂಚಿ ಅಂಚ ಸೈಯಡ್ ನಮ ದಾದ ಏತ್ ಪಂಡಲ ಆತೆ ಬುಡ್ಲೆ ಬಟ್ ಏ ಪಂಡ್ಲ ಒಂಜಿ ಎನ್ನ ಅಂದು ಒಂಜಿ ಆಸೆ ದಾಯೆ ಪಂಡ ಏ ಪಂಡ್ಲ ಒಂಜಿ ಎದುರು ಬರೊಡು ಪಂಡ ಯೂಟ್ಯೂಬ್ಡ್ ಒಂಜಿ ದಾದಾನ್ಲ ಸಾಧನೆ ಮನ್ಪೊಡು ನಿನ್ನ ಆಸೆ ಪಂಡ ಒಂಜಿ ಸೆಲೆಬ್ರಿಟಿ ಅತ್ ಅಲ್ಲೊಂಜಿ ಯೂಟ್ಯೂಬರ್ ಆವೊಡು ಎಲ್ಲಿಯರ್ದ ಆಸೆ ಪಂಡ ಯಾನೊಂಜಿ 7th 8th ಕ್ಲಾಸ್ ರ್ದ್ ಯೂಟ್ಯೂಬ್ಡ್ ವರ್ಕ್ ಮಂತೊನ್ಲೆ ಪಂಡ ಅಪ್ಪಗಡ್ದ್ ಯಾನ್ ಯೂಟ್ಯೂಬ್ ಚಾನಲ್ ಮಂತೊನ್ಲೆ ಅಂದು ಯಾನ್ ಫಸ್ಟ್ ಇಯರ್ ಡಿಗ್ರಿ ಕಲ್ತೊಂದುಲ್ಲೆ ಬ್ರೋ ಅಂಚ ನೆಕ್ಸ್ಟ್ ದಾದ ಪನೊಡುದು ಅರ್ಥ ಆಪುಜಿ ಮಾರೆ ಪಂಡ ಲೈವ್ ಸ್ಟ್ರೀಮ್ಲು ಉಂಡು ಆನ್ಲೈನ್ ಡು ರಡ್ಡ್ ಜನ ಉಲ್ಲೆರ್ 3 ಜನ ಐತ 2 ಜನ ಮಲ್ಲೆಜಿ ಲೈವ್ ಸ್ಟ್ರೀಮ್ ಪಂಡ ಒಂಜಿ ವಾಚ್ ಟೈಮ್ ದ ಮೊನಿಟೈಸೇಷನ್ ಆಪುನ ಕಾನ್ಲ ವಾಚ್ ಟೈಮ್ ಕಂಪ್ಲೀಟ್ ಆವೊಂದು ಎನ್ನಿ ಐಕೋಸ್ಕರ ಅಡ್ಡ್ ಮುಂಚಿ ರೀಲ್ ಬುಡ್ನ ಬತ್ತಿನೇನು ಅವು ಬುಡ್ಚಿ ಎಲ್ಲೆ ಶನಿವಾರತ ಏರೆಗಾನ್ಲ ಸೋನ ಶನಿವಾರ ಉಂಡ ಪಂಡ ಸೋನ ಶನಿವಾರ ಪಂಡ ಶನಿವಾರ ಉನ್ಪುನ ಪದ್ದತಿ ಬ್ರೋ ಇರೆಗ್ ರಂಜಿತ್ ನಿಕ್ಲೆನ ಆತಿಂಡ ನಿಕ್ಲೆ ಶನಿವಾರ ಎಲ್ಲ ಉಂಡ್ಂದ್ ಉಂಡ ಗೊತ್ತಿಜ್ಜಿ ಬ್ರೋ ಸಿದ್ಧಗಟ್ಟೆದಲ್ಲಿ ಬತ್ತು ಬ್ರೋ ಬಸವನಗುಡಿ ತಲ್ಪ ಸಿದ್ಧಗಟ್ಟೆಡತ್ತ ಬಸವನಗುಡಿ ಬರ್ಪುಂಡತ ಬಸವನಗುಡಿ ಬ್ರೋ ಬಸವನಗುಡಿ ತಲ್ಪ ಲೈಟ್ 3 ಜನ ಉಲ್ಲೆರ್ ಸೀದಾ ಅದು ತೂಕ ಒಂಜಿ ಅರ್ಧ ಗಂಟೆ ಲೈವ್ ಸ್ಟ್ರೀಮ್ ದೀಕ ದಾಯೆ ಪಂಡ ಚೂರು ವಾಚ್ ಟೈಮ್ ಎನ್ನ ಕಂಪ್ಲೀಟ್ ಆಪುಂಡು ವಾಚ್ ಟೈಮ್ ಫುಲ್ ಡೌನ್ ಆತುಂಡು ವೀಡಿಯೋ ಪಾಂಡೆ PUC ಲ ಅಂಚನೆ ವೀಡಿಯೋ ಆನ್ ಪರಾಯಿಜಿ ಎಕ್ಸಾಮ್ ಅವು ಉಂದು ಪಂಡುದು ಅವುಲ FA1 FA2 ಅಂಚ FA3 ಅಂಚ ಅಂಚಾದ್ ಕೊಂತೆ ಟೈಮ್ ಆದ್ ಮಲ್ಲ ಎಕ್ಸಾಮ್ ಬತ್ತುಂಡು ಎಂಚ ಪೋಂಡುಂದು ಇಜ್ಜಿ PUC 2 ವರ್ಷ ಎಂಚ ಆಳಾದ್ ಪೋಂಡುಂದು ಇಜ್ಜಿ ಪಂಡ ಎಂಚ ಮುಗಿತ್ ಪೋಂಡುಂದು ಇಜ್ಜಿ ಅಂಚ ಲೈವ್ ಸ್ಟ್ರೀಮ್‌ಡ್ ಐನ್ ಜನ ಆಯೆರ್ ಗಾಯ್ಸ್ ಕಮೆಂಟ್ ಮನ್ಪುಲೆ ಕಮೆಂಟ್ ಮನ್ತರ್ನೆ ದಾದಾನ್ಲ ನಿಕ್ಲೆಗ್ ಒಂಜಿ ಸ್ಪೆಷಲ್ ದಾದಾನ ಪನೊಲಿ ದಾದಾನ ಕಮೆಂಟ್ಡ್ ಪಂಡ ದಾದಾನ ಐತ ಬಗ್ಗೆ ರೆಸ್ಪಾನ್ಸ್ ಕೊರೊಲಿ ಅಂಚ ಆ 16 ಜನ ಬತ್ತಲ್ಲ ದಾದಾನ ರೆಸ್ಪಾನ್ಸ್ ಕೊರೊಲಿ ಕಮೆಂಟ್ ಮನ್ತರ್ನ ಈ ಜನ ದಾದಾನ್ ರೆಸ್ಪಾನ್ಸ್ ಕೊರ್ಪುನ 12 ಜನ ಅಂಡಲ 9 ಜನ ಆಯೆರ್ ಮಲ್ಲಿಚಿ ಲೈಕ್ 9 ಜನ ಆಯೆರ್ ಅಂಚಿತ್ತಾರೆ ಥ್ಯಾಂಕ್ಸ್ ಲೈವ್ ಸ್ಟ್ರೀಮ್ ಬತ್ತಿನ ಒಂತೆ ಆನ್ಲ ಯೂಸ್ ಕೊರಿಯರ್ ಆತೆ ಯಾವನು ಎಂಕಲೆ ಯಾನ್ PUC ಓಲ್ ಮಂತುನಾಂಡ ಅವು ನಿಕ್ಲೆಗ್ ಗೊತ್ತಿಪ್ಪದ ದಾದ ಗೊತ್ತಿಜ್ಜಿ ಪಂಡ ನಡ ಕಾಲೇಜ್ ಬೆಳ್ತಂಗಡಿ ನಡ ಕಾಲೇಜ್ ಬರ್ಪುಂಡು ಬೆಳ್ತಂಗಡಿ ನಡ ಕಾಲೇಜ್ ಅಲ್ಪ PUC ಮಂತುನ ನೆಕ್ಸ್ಟ್ ದಾದಾಂಡ್ಲ ಕೇಂದ್ರ ಇತ್ತನ ಕಮೆಂಟ್ ಮನ್ಪುಲೆ ಪನ್ಪೆ 10 ಲೈಕ್ ಆಂಡವ ಮಲ್ಲನೆ 10 ಲೈಕ್ ಮಲ್ಲನೆ ಸಬ್ಸ್ಕ್ರೈಬ್ ಜಾಸ್ತಿ ಇಪ್ಪಂಡ್ಲ ಒಂದು ಸಬ್ಸ್ಕ್ರೈಬ್ ಕೆಲದಕ್ಲ ಅಂಪೇರ್ ರಡ್ಡ್ ಸಾವಿರ ಸಬ್ಸ್ಕ್ರೈಬ್ ಉಂಡು 2,500 ಸಬ್ಸ್ಕ್ರೈಬ್ ಉಂಡು ಯೂತ್ ಆಯೆ ಬರ್ಪುಜಿ ವೀಡಿಯೋ ಯೂಸ್ ಆಯೆ ಬರ್ಪುಜಿ ಇಂದ್ ಹರ್ಷಿತ ಕುಲಾಲ್ ಮಸ್ತ್ ಥ್ಯಾಂಕ್ಸ್ ಲೈವ್ ಸ್ಟ್ರೀಮ್ ಬರ್ಪರ್ ಎನ್ನ ದುಂಬು ವೀಡಿಯೋ ಮಸ್ತ್ ತೂವೊಂದಿತ್ತಾರೆ ಕಮೆಂಟ್ ಪಾಡೋಂದಿತ್ತಾರೆ ಎಂಕ್ಲೆ ಅವೇ ಖುಷಿ ದಾಯೆ ಗೊತ್ತುಂಡ ಏರ್ಲ ಆತ್ ಸಪೋರ್ಟ್ ಮನ್ಪುಜೆರ್ ಆ್ಯಂಡ್ ಈರ್ ಮಸ್ತ್ ಸಪೋರ್ಟ್ ಮಂತದ ಆ್ಯಂಡ್ ಎಂಕ್ಲೆಗ್ ಗೊತ್ತಾಪುಂಡು ದಾಯೆ ಪಂಡ ಎಂಕಲ್ನ YT ಸ್ಟುಡಿಯೋಡು ತೂನ ಗೊತ್ತಾಪುಂಡು YT ಸ್ಟುಡಿಯೋಡು ಎಂಕಲೆ ತೂನ ಗೊತ್ತುಂಡು ಓಮತ್ತ ಕುಂಬಾರ ಹಾಯ್ ಎಂಚೊಲ್ಲಾರ್
ವೆಲ್ಕಮ್ ಅವ ಸ್ಟ್ರೀಮಿಗೆ ವೆಲ್ಕಮ್ ಅಂತಂದಿಲ್ಲ ದಾದಾ ಅನ್ನ ಕೇಂದ್ರ ಎತ್ತಿನ ಪಲ್ಲೆ ಯಾನು ನಿಕ್ಲೆ ರೆಸ್ಪಾನ್ಸ್ ಕೊರ್ಪೆ ಓಕೆನಾ ದಾದಾ ಕೇಂದ್ರ ಎತ್ತಿನ ಪಲ್ಲೆ ರೆಸ್ಪಾನ್ಸ್ ಕೊರ್ಪೆ ಬಟ್ ಒಂಜಿ ಲೈಕ್ ಅನ್ಲೈಕ್ ಆಂಡವ ಬೇಜಾರಂಟು ನೆಕ್ಸ್ಟ್ ದಾದಾ ಕೇಂದ್ರ ಎತ್ತಿನ ಕೇಳಲಿ ಯಾನೆ ರಪ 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 ನಿಕ್ಲೆ ಆನ್ಸರ್ ಕೊರೊಂದು ಹೋಗ್ತೆ ಕಮೆಂಟ್ ಮನ್ಪ್ಲೆ ದಾಲ ಉಂದಾಪುಜಿ ಪಂಡ ಮಲ್ಲ ಸೆಲೆಬ್ರಿಟಿ ಹತ್ತತ್ತ ಅಂಚ ಪತ್ತೊಂದು ಜನ ಲೈವ್ ಸ್ಟ್ರೀಮ್ ಉಳ್ಳರ್ ಜಾಸ್ತಿ ಇಲ್ಲ ಒಂದುಂಡು ಕಮ್ಮಿ ಇಲ್ಲ ಒಂದು ಎಕಡೆ ಒಂಜೇ ಮುಟ್ಟ ಪಂಡ್ರೆ ಅಡ್ಡೆ ಮುಟ್ಟ ಬತ್ತನು ಕೈನೇ ಮುಟ್ಟ ಬತ್ತನು ಅಂಚ ಜಾಸ್ತಿ ಇಲ್ಲ ಪತ್ತೊಂಜಿ ಜನ ಉಳ್ಳಾರ್ ಲೈವ್ ಸ್ಟ್ರೀಮ್ಡು ಅಂಚ 14 ನಿಮಿಷದ ಲೈವ್ ಸ್ಟ್ರೀಮ್ ಅಂಡು ಒಂಜಿ 25-30 ಜನ ಬತ್ತಿರು ದಾಪುಂಡು ಅಂದಂದು ಮಮತ ಅಂದಂದು ಈರು ಪನ್ನ ಸತ್ಯ ಅವೇ ಕ್ಲಾಸ್ ದಾಯೆ ಈರು ಏರೆಗ್ಲ ಪಾತೆರ್ ನೋಡ್ಚಿ ಈರ್ನ ವಿಡಿಯೋ ಮನ್ಪ್ಲೆ ಅವು ಒಂದು ಬಟ್ ಎದುರೆದುರು ಮಾತೆರ್ನೆದುರು ಪನ್ನಾಗ ಬೇಜಾರಾಪುಂಡು ಬ್ರೋ ಎನ್ನೆದುರು ಪನ್ನಾಗ ಮಲ್ಲೆಜ್ಜಿ ಎನ್ನೆದುರುಗು ಪನ್ನಾಗ ಮಲ್ಲೆಜ್ಜಿ ಮಾಕಿದಕ್ಲೆನ ಎದುರು ಪನ್ನಾಗ ಬೇಜಾರಾಪುಂಡು ದಾಯೆ ಪಂಡ ಅಕ್ಲ ಎನ್ನಿವೆರ್ ಇಂಬೆ ದಾದ ಪನ್ಪೆ ಮಾರೆ ಅಂಚೆ ಇಂಚ ಅಂದ್ ಬಟ್ ಮಸ್ತ್ ಜನ ಸಪೋರ್ಟ್ ಮನ್ಪುನಕ್ಲೆ ಇಪ್ಪುನ ಪಂಡ ನಮ್ಮಕ್ಲೆ ಮಾತ್ರ ದೂರ್ದುನ ಈತ್ನೆ ಬಟ್ಟೆಲ್ಲ ನಮ್ಮಕ್ಲೆ ಮಾತ್ರ ಅಂಚ ಇಂಚ ಅಂತ ದೂರ್ದುನ ಬಟ್ ಬಾಕಿದಕ್ಲೆ ಎಡ್ಡೆ ಸಪೋರ್ಟ್ ಮಂತೆರ್ ಪಂಡ ಎಂಕ್ ಪಿದಾಯ್ದಕ್ಲೆ ಸಪೋರ್ಟ್ ಜಾಸ್ತಿ ಮಂತನ ನಮ್ಮ ಈ ಪಂಡ ನಮ್ಮ ರಿಲೇಷನ್ ದಕ್ಲ ಅದಿಪ್ಪು ರಿಲೇಷನ್ ದಕ್ಲ ಸಂಬಂಧ ದಕ್ಲ ಅದಿಪ್ಪುಡು ಅಕ್ಲೆ ಜಾಸ್ತಿ ಉಂದು ಮಂತನ ಬೊಕ ಬಾಕಿದಕ್ಲೆ ಪೂರ ಎಡ್ಡೆ ಸಪೋರ್ಟ್ ಮಂತೆರ್ ಬಟ್ ಒಂಜಿ ಹೆಚ್ಚಿನ ನಾಡು ಒರಿಯಾಗ್ ಸಪೋರ್ಟ್ ಮಂತನ ಮಾತ್ರ ಮಿತ್ತು ಬರ್ಪುನ ದಾಯೆ ಪಂಡ ಅವೇ ನಮ್ಮಕ್ಲೆ ಎಂಚ ಪಂಡ ಬೊಕೊಂಜಿ ವಿಷಯ ಜೊತುಂಡ ನಮಕ್ ಅಕ್ಲ್ ಪನ್ನಾತೆ ನಮಕ್ ಜಾಸ್ತಿ ಉಂದಾಪುಂಡು ಪಂಡ ಒಂಜಿ ಬೆಳವಣಿಗೆ ಆವೊಡು ಅಂಚ ಇಂಚ ಪಂಡದ್ ಬಟ್ ಯಾನ್ ದುಂಬುದ ಚಾನಲ್ ಇತ್ತಿನ ಮೀನ್ ಇತ್ತೆ ಒಲ ಇತ್ತುದು ಎನ್ನಿದೆ ದಾಯೆ ಪಂಡ ದುಂಬುದ ಐಟೆಡ್ ಸಬ್ಸ್ಕ್ರೈಬರ್ಸ್ ಇತ್ತುಂಡು ಇತ್ತೆದ ಐಟೆಡ್ ಆಲ ಇಜ್ಜಿ ಸಬ್ಸ್ಕ್ರೈಬರ್ಸ್ ಅಂಚ ಮಲ್ಲೆಜ್ಜಿ ಬ್ರೋ ಮಲ್ಲೆಜ್ಜಿ ಅದು ಅಂಚದಾಲೆ ಬುಲಿಪರ ಬತ್ತುಜಿ ಪಂಡ ಅಕ್ಲು ಪನ್ನಗ ಅಪ ಬುಲಿಪರ ಬೇಜಾರು ಆಪೆದಂದು ಯಾನ್ ಏಲೋರ ಎನ್ನಿದೆ ಕತ್ತಲೆ ಜೆಪ್ಪುನಗ ಎನ್ನಿನ ಎಂಕ್ ಯಾನ್ ಮೋಟಿವೇಶನ್ ವೀಡಿಯೋ ಅಂದ್ಪೊಡು ಮೋಟಿವೇಶನ್ ದಾದ ಮೋಟಿವೇಶನ್ ತಿಕ್ಕಿದ ಎಂಚ ಮೋಟಿವೇಶನ್ ತಿಕ್ಕೋಡು ತಿಕ್ಕುಂಡಲ ಅವೆ ಎಂಚ ಪನೋಡು ನೆಂಗ್ ಬರ್ಪುಜಿ ಪಂಡ ಯೋಚನೆ ಮಂತಿಪ್ಪೆ ಎಂಚ ಪನೋಡು ನೆಂಕ್ ಆಪುಜಿ ಪನ್ನಗ ಅವು ತಪ್ಪುನ ಮಸ್ತ್ ಅವು ಎದುರು ಪಂಡ ಒಂಜಿ ಸೆಟಪ್ ಎಂಚಾನ ಮನ್ಪೊಲಿ ಒಂದು ಓಪನ್ ಅದು ಅಂಚ ಗಿಂಬಲ್ ದೆತ್ತೊಂದೆ ಬಟ್ ಗಿಂಬಲ್ ಪಂಡ ಅವು ಆಟೋಮೆಟಿಕ್ ದೆಪ್ಪುನಂದು ಆಸೆ ಇತ್ತಿನ ಒಂದು 7,000 ಉಂಡು ಬಟ್ ಅಯಿನ್ ದೆತ್ತಿಜಿ ಬಟ್ ದೆಪ್ಪೆ ಈತ್ನೆಟ ಸಬ್ಸ್ಕ್ರೈಬ್ ಆತುಂಡು ರಡ್ಡ್ ಸಾವಿರ ತಾಜುನುತ್ತ ಅಸ್ಪತ್ ಚಿಲ್ಲರೆ ಸಬ್ಸ್ಕ್ರೈಬ್ ಆತುಂಡು ಅವೇ ಖುಷಿ ಈತೆಲೆ ಸಬ್ಸ್ಕ್ರೈಬ್ ಆತುಂಡು ನಾನು ನೆಕ್ಸ್ಟ್ ಆಯನ ಜಾಸ್ತಿ ಆವಂದೆ ಪೋಪುನ ಆತುಂಡು ಕಮ್ಮಿ ಆವಂದೆ ಪೋಪುಜಿ ಅಂಚ ಪನೊಂದು ಬ್ರೋ ನೆಕ್ಸ್ಟ್ ದಾದ ಇತ್ತನ ಪಲ್ಲೆ ರೆಸ್ಪಾನ್ಸ್ ಮಲ್ಪೆ 5:45 5:45 5 ಜನ ಅಲ್ಲ ಲೈವ್ ಸ್ಟ್ರೀಮ್ಡು ಮಲ್ಲೆ ಜಾಸ್ತಿ ಕಮ್ಮಿ ಯಾವಂದು ಎಪ್ಪುನ ಐಕ್ದಾಲ ಅಂಪಾರ ಆಪುಜಿ 0 ಇತ್ತೆಲ್ಲ ದಾಲ ಅಂಪಾರ ಆಪುಜಿ ಬಚ್ಚಿದು ಉಂಡವ ಸತ್ಯ ಅಂಡು ಪಂಡ 21 ನಿಮಿಷ ಅಂಡು ಲೈವ್ ಸ್ಟ್ರೀಮ್ ಸ್ಟಾರ್ಟ್ ಮಂತದ್ದು ಐನ್ ಜನ ಬಟ್ ಲೈವ್ ಸ್ಟ್ರೀಮ್ ಲೈವ್ ಸ್ಟ್ರೀಮ್ ಮಲ್ತೆಂಡ ಎಟ್ ಚಾನ್ಸ್ ಉನ್ನದೆ ಪಂಡ ದಿನಟೊಂಜಿ ಲೈವ್ ಸ್ಟ್ರೀಮ್ ಒಂಜಿ 50 ಜನ 80 ಜನ ಬತ್ತೇರ್ನಲ ಅಕ್ಲು 2 ಗಂಟೆ ತೂಯರ್ನ ಅವೇ ಚಾನ್ಸ್ ಇರ್ನ ನೇಮ್ ದಾದ ಫುಲ್ ನೇಮ್ ಎರ್ನ ಕಮೆಂಟ್ ಪಾಡುವೆ ಫುಲ್ ಖಾಲಿ ನೇಮ್ ದೀಕ್ಷಿತ್ ಮಾತ್ರ ದೀಕ್ಷಿತ್ ಗೌಡ ಅಂಚ ಉಂಡು ಪಂಡ ದೀಕ್ಷಿತ್ ಗೌಡ ಅನ್ಪುದಾರೆ ಬಟ್ ದೀಕ್ಷಿತ್ ಮಾತ್ರ ಪಾಡ್ದೆರ್ ನೇಮ್ ಅಂಚ ಗೌಡ ಎತ್ತ ನೆಡ್ಡೆ ಎತ್ತುದು ದೀಕ್ಷಿತ್ ಮಾತ್ರ ಆಡ್ತೇರು ಅಂಚ ಒಂಜಿ ಲೈಕ್ ಆಂಡು 11 ಇತ್ತು 3 ಜನ ಒಳ್ಳೆ ಲೈವ್ ಸ್ಟ್ರೀಮ್ ಮಲ್ಲೆಜ್ಜಿ ಲೈವ್ ಸ್ಟ್ರೀಮ್ ಜನ ಬತ್ತೇರ ಅವೇ ಖುಷಿ ಆಂಡ್ ಪಂಡ ಗಡಿ ಬರಂದಿಲ್ಲೇರು ಪೋಂದಿಲ್ಲೇರು ಅಂಚ ಗೌಡ ಯಾನು ಯೂಟ್ಯೂಬ್ದ ಚಾನಲ್ದ ನೇಮ್ ಚೇಂಜ್ ಮಂತೆ ರೀಸೆಂಟ್ ಅದು ಬ್ರೋ ಇರೋದೇ ಪೋಡಿಗೆ ಒಪ್ಪುಂಡೆ ಬ್ರೋ ಕಮೆಂಟ್ ಬ್ರೋ ಡಿಲೀಟ್ ಅಂತಂದಾರ ಪಾರೆ ಯಾವ್ದು ಆಲ ಆಪುಜಿ ಬ್ರೋ ಕಮೆಂಟ್ ಪಂಡ ನೆಕ್ಸ್ಟ್ ತಿಕ್ಕುಜಿ ಪಂಡ ಲೈವ್ ಸ್ಟ್ರೀಮ್ ಆಫ್ ಅಂತು ಕಮೆಂಟ್ ತಿಕ್ಕುಜಿ ನಿಕ್ಲೆ ಅವು ಕಮೆಂಟ್ ತೋಜು ಜಾವ ಪಂಡಿಚ ಮಲ್ಪೊಚ್ಚಿ ಬ್ರೋ ಇದು ಪೋಡಿಗೆ ಹಾಕ್ಪಂಡ ಕಮೆಂಟ್ ಬಂತು ಡಿಲೀಟ್ ಅಂತ
ಅಂಚ 4 ಜನಲ್ಲ ಲೈವ್ ಸ್ಟ್ರೀಮ್ ತಗ 0 ಆಪ್ನೋಟ್ 0 ಅದಕ್ಕೆ ಪೋಪೆ 0 ಅದಕ್ಕೆ ದಂಡ 0 ಅದಕ್ಕೆ ಪೋಪೆ ಪಂಡ 0 ಆಪ್ನೋಟ ಕಾಪಡ ಲೈವ್ ಸ್ಟ್ರೀಮ್ ಎಂಡ್ ಮಂತ್ನ ಸರಿ ಆಪ್ಚತ್ತು ನಡುಟು ಹಾಂ ಬ್ರೋ ಯಾನ್ ದುಂಬು ಗೇಮಿಂಗ್ ಮಂತ್ ಇಂತೆ ಲೈವ್ ಸ್ಟ್ರೀಮ್ ಖುಷಿ ಆಗಿದೆ ನಾವೆಲ್ಲ ಸಪೋರ್ಟರ್ ಎಂಕಲ್ ನಕ್ಲಿ ಪಂಡ ನನ್ನ ಫ್ರೆಂಡ್ ನಕ್ಲಿ ಭಯಂಕರ ಸಪೋರ್ಟ್ ಮನ್ಪಿದ್ರು ಆ ಲೈವ್ ಸ್ಟ್ರೀಮ್ ಯಾನ್ ಲೈವ್ ಸ್ಟ್ರೀಮ್ ಎಂಡ್ ಅನ್ಬಿಡು ಲೈವ್ ಸ್ಟ್ರೀಮ್ ತೂಪಿದ್ರು ಅವ್ನು 8 ಗಂಟೆ ಲೈವ್ ಸ್ಟ್ರೀಮ್ ಅನ್ಪಿದ್ರೆ ಆತ್ ಪೋರ್ತಾನೆ ಲೈವ್ ಸ್ಟ್ರೀಮ್ ಬದ್ದು ಕಮೆಂಟ್ ಹಾಕುದಲ್ಲ ಪೋಪಿದ್ದೆ ಬ್ರೋ ಎಂಚಿನ ಕಮೆಂಟ್ ಹಾಕುದಪ್ಪನ ಖುಷಿ ಆಪಿದ್ದಾನೆ ಅಕ್ಲಂಜಿ ಬತ್ತೇ ಅವೇ ಖುಷಿ ಆಪಿದ್ದಾನೆ ನಂಜಿ ಅವು ಸಪೋರ್ಟ್ ಒಂಜಿ ವೀಡಿಯೋ ತೂಜೆ ನಮ್ಮಲ್ಲಿ ಬತ್ತದ ಒಂಜಿ ಕಮೆಂಟ್ ಹಾಕುದು ಬೇರೆ ಅವೇ ಸಪೋರ್ಟ್ ಗೊತ್ತಂಡದ ಜಾ ತೋ ನಾನು ಡೈಲಿ ಒಂಜಿ 10 ಮಿನಿಟ್ ಒಂಜಿ ಲೈವ್ ಮನ್ಪೊಡು ಡೈಲಿ ಎಲ್ಲೇ ತೋಡು ಎಲ್ಲೇ ಸ್ಯಾಟರ್ಡೆ ಆತ ಬಟ್ ಫ್ರೀ ಫೈರ್ ಕಂಡ ಬೇತನೆ ಚಾನಲ್ ಮನ್ಪುಡು ಅವು ಪಂಡ ಏನು ಬ್ಲಾಗ್ ವೀಡಿಯೋ ಇಂದು ವ್ಲಾಗಿಂಗ್ ಪಂದು ಬೊಕ್ಕ ಅವೇ ಪಾಡೋಡ್ದ ಆ್ಯಂಡ್ ಅವು ಮಿಕ್ಸ್ ಕಂಟೆಂಟ್ ಆಪುಂಡು ಕೆಲದಕ್ಲೆಗ್ ಅವೇ ಇಷ್ಟ ಇಪ್ಪುಂಡು ವ್ಲಾಗಿಂಗ್ ಚಾನಲ್ ಎಂದು ಪಂಡ ವ್ಲಾಗ್ ಮನ್ ಪ್ಲ್ಯಾನ್ ಪೇ ಕೆಲದಕ್ಲಂಪರ್ ಗೇಮಿಂಗ್ ಬಟ್ ಇತ್ತ ಗೇಮಿಂಗ್ಲ ಆತುಂದಿಜ್ಜಿ ಪಂಡ ಗೇಮಿಂಗ್ ದುಂಬುದಲಕ್ಕೆ ಇಜ್ಜಿ ತುಂಬ ಗೇಮಿಂಗ್ ಅನ್ನ ಎಡ್ಡೆ ಸಪೋರ್ಟ್ ಇತ್ತು ನೈಕ್ ಗೇಮಿಂಗ್ ಮಾತಲ್ಲ ಯೂಟ್ಯೂಬರ್ ಆತಿರ್ ದಾದ ಹುನ ಅವಾಗ ಗೇಮಿಂಗ್ ಚಾನಲ್ ಇಪ್ಪು ನಾಲ್ಕು ಸರ್ ಸಬ್ಸ್ಕ್ರೈಬ್ ಇತ್ತು ನಾವು ಎಡ್ಡೆ ಯೂಸ್ ಬರ್ಬೋದು ನನ್ನ ಗೇಮಿಂಗ್ ದಟ್ ಗೇಮೇ ಆ ಫ್ರೀ ಫೈರ್ ಹಾಳಾದೋತುಂಡು ಫ್ರೀ ಫೈರ್ ಒಬ್ಬರೇ ಇಂಟ್ರೆಸ್ಟ್ ಇಜ್ಜಿ ನಾನು ಆಯ್ತು ವೀಡಿಯೋ ರೆಕಾರ್ಡಿಂಗ್ ಅವು ಭಯಂಕರ ಬಂಗೊಂಡು ಬ್ರೋ ದುಂಬುದ ಲೆಕ್ಕ ತುಂಬ ಏನು ಏತಂಡ ರೆಕಾರ್ಡ್ ಮಾಡ್ತೇನೆ ಎಡಿಟ್ ಮಾಡ್ತದ್ದು ಅಪ್ಲೋಡ್ ಮಾಡ್ತೇವೆ ದಿನಕ್ಕೊಂದು 10-15 ವೀಡಿಯೋ ಅಪ್ಲೋಡ್ ಮಾಡ್ತದೆ ಅವೀಗ 10-15 ವೀಡಿಯೋ ಡಿಚ್ಚಾನೆ ಒಂದು 10 ವೀಡಿಯೋ ಅಲ್ಲ ಒಂಜಿ ಆಜಿ 7 ವೀಡಿಯೋ ಎಡ್ಡೆ ಯೂಸ್ ಪೋಪಿದ್ದೇನೆ ಐನ ಆಜಿ ಸಾವಿರ ಪೂರ ಒಂಜೊಂಜಿ ವೀಡಿಯೋ ಹೋಪಿದ್ದೇನೆ ಖುಷಿ ಆಗುತ್ತೆ ದಿನಟ್ಟು ಒಂಜಿ 200 ಸಬ್ಸ್ಕ್ರೈಬರ್ ತಿಕ್ಕಿದ್ದೇನೆ ಲಾಸ್ಟ್ ಬಟ್ ಬಂಗ ಬರೋಡು ಡೈಲಿ ವೀಡಿಯೋ ಪೂರ ಪಾಡೋಡು ಅಂಚ ಫ್ರೀ ಫೈರ್ ಗೊಬ್ಬುಜಿ ಬ್ರೋ ಫ್ರೀ ಫೈರ್ ಉಂಡು ಪಬ್ಜಿಲು ಉಂಡು ಬಟ್ ಫ್ರೀ ಫೈರ್ ಗೊಬ್ಬರ ಇಂಟ್ರೆಸ್ಟ್ ಇಜ್ಜಿ ಪಂಡ ಫುಲ್ ಲಗಡೆ ಎತ್ತು ಪಾಡ್ದೀರ ಅಪ್ಡೇಟ್ ಮಂತ್ ಫುಲ್ ಲಗಡೆ ಎತ್ತು ಪಾಡ್ದೀರ ಅಂಚ ಫ್ರೀ ಫೈರ್ ಗೊಬ್ಬುಜಿ ಅಂಚ ನೆಕ್ಸ್ಟ್ ಅದೆಲ್ಲ ಪಂಡ್ರೆ ಎತ್ತಂಡ ಯಾರಲ್ಲ ഇപ്പോൾ 3 ಜನ ಪಂಡ್ರದ ಅದೇ ಪುಣಿ ఇప్పుడు 3 ಜನ ಬ್ರೋ ಪಂಡ್ರದ ಅದೇ ಪುಣ ಹಾಂ ಬ್ರೋ ಎನ್ನಡ ಆಯ್ತಾ ಪಂಡ ದುಂಬು ಚಾನಲ್ದ ಪ್ರೂಫ್ ಪಂಡ ಜಿಮೇಲ್ ಪೂರ ಉಂಡು ಬಟ್ ಅವು ಬ್ಯಾನ್ ಆತಲ್ಲ ಅಂದು ಮಾತ ತೊಯ್ಪಾದನ ಆತೆ ಬ್ಯಾನ್ ಆತನ ತೊಯ್ಪಾದ ಕರೆಂಟ್ಲಿ ಎಂಚಿನ ಬ್ಯಾನ್ ಆತನ ಮಾತ್ರ ತೊಯ್ಪಾದನ ಯೂಟ್ಯೂಬ್ ಚಾನಲ್ ಎಂದು ಪೋತುಂಡು ಪಂಡ ಇಟ್ಟು 13 ವೀಡಿಯೋಸ್ ಇತ್ತು 1300 ಮಿಲಿಯನ್ ಗಟ್ಟಲೆ ಒಂದಾದಿತ್ತು ಕರೆದಿತ್ತು ವ್ಯೂಸ್ ಅಂಚ 1300 ವೀಡಿಯೋ ಆಡ್ದೆ ಏತ್ ನೆಟ್ ಖಾಲಿ ಆಯ್ತು ಏತ್ ಉಂದಾತು ಏತ್ ಲೈವ್ ಮಂತಿಪ್ಪೆ ಏತ್ ಲಾಂಗ್ ವೀಡಿಯೋ ಆಡ್ದಿಪ್ಪೆ ಶಾರ್ಟ್ ವೀಡಿಯೋ ಆಡ್ದಿಪ್ಪೆ 1300 ಒಂಜಿ 1300 ಶಾರ್ಟ್ ವೀಡಿಯೋ ಇಪ್ಪು ಒಂಜಿ ಆಜಿನೊಂದು 700 ಲಾಂಗ್ ವೀಡಿಯೋ ಇಪ್ಪು ಬೊಕ್ಕ ಒಂಜಿ 200 ಪೂರ ಲೈವ್ ಸ್ಟ್ರೀಮ್ ಇಪ್ಪು ಲೈವ್ ಸ್ಟ್ರೀಮ್ ನೆಟ್ವರ್ಕ್ ಎಕ್ಕೆಜಿ ಪೊಟ್ಟು ಲೈವ್ ಸ್ಟ್ರೀಮ್ ಮಲ್ಪೆದೆ ನೆಟ್ವರ್ಕ್ ಎಕ್ಕೆಜಿ ಲೈವ್ ಸ್ಟ್ರೀಮ್ ಒಂಜಿ ಪಂಡ ಇಂಕಲ್ ಅಲ್ಪ ನೆಟ್ವರ್ಕ್ ಪ್ರಾಬ್ಲಮ್ ಇತ್ತು ಆಂಡಲ ನೆಂಚಿನ ಕುರ್ಚಿ ಪಾಸೊಂದು ಓಪನ ಕುರ್ಚಿ ಪಾತ ಹೋದು ಅಲ್ಲಿ ಎಂಕಲ್ನ ಮುಟ್ಟಡು ಗುಡ್ಡೆ ಪೂರ ಉಂಡು ಪಂಡ ತೋಟದ ಅಲ್ಪ ತೋಟ ಚೂರು ಮಿತ್ತು ತೋಟ ಇಜ್ಜಿ ಬಟ್ ಚೂರು ಇಪ್ಪುನ ಬಟ್ ಅಲ್ಪ ಮಿತ್ತು ನೆಟ್ವರ್ಕ್ ಇಕ್ಕುಂಡು ಎಂಕಲ್ನ ಪಂಡ ಇಲ್ಲದ ಅಲ್ಪ ನೆಟ್ವರ್ಕ್ ಇಜ್ಜಿ ಚೂರು ಮಿತ್ತು ನೆಟ್ವರ್ಕ್ ಉಂಡು ಅದೇ ಬಿಟ್ಟು ಕುರ್ಚಿ ಕೊನೊಂದು ಅಲ್ಪ ಕುಲೊಂದು ಉಂಬುಲಿ ತುಚ್ಚೊಂದು ಇಂದು ಲೈವ್ ಸ್ಟ್ರೀಮ್ ಮಲ್ಪೆನೆ ಅಲ್ಲ ಲೈವ್ ಸ್ಟ್ರೀಮ್ ಜನ ಬರ್ಪಿದ್ದೇನೆ ಅವಲ ಜನ ಬರ್ಪಿದ್ದೇನೆ ಅಪ್ಪ ಅಪ್ಪ ಖುಷಿ ಲಾಭ ಪಂಡ ಅಪ್ಪ ಮೊಬೈಲ್ ಡಿವೈಸ್ ಎಡ್ಡೆ ಹೆಚ್ಚಂಡು ಡಿವೈಸ್ ಎಲ್ಲ ಕಮ್ಮಿದ ಡಿವೈಸ್ ಮಾರೆ ಅವಲ್ಲ ಗೇಮಿಂಗ್ ಒಪ್ಪುನಾಗ ಲೈವ್ ಸ್ಟ್ರೀಮ್ ಸ್ಟಕ್ ಆಪುನ ಲೈವ್ ಸ್ಟ್ರೀಮ್ ಅನ್ಪುನ ಗೇಮಿಂಗ್ ಸ್ಟಕ್ ಆಪುನ ಕಸ್ಟಮ್ ಮಲ್ಪುನ ಕಸ್ಟಮ್ ಕ್ವಾಲಿಟಿ ಹೆಚ್ಚಿ ಲೈವ್ ಸ್ಟ್ರೀಮ್ಲ ಕ್ವಾಲಿಟಿ ಜಾಂಡ್ ಬೇಜಾರಾಪೇರಿನಿ ಬ್ರೋ ಯಾರನ್ನ ಕಮೆಂಟ್ ಮನ್ಪರಿದ್ದಾನೆ ಕಮೆಂಟ್ ಮನ್ಪಲಿ 7 ಜನ ಉಳ್ಳಾರು 7 ಜನ ಎಲ್ಮ ಜನ ಇರ್ತೀರಿ 7 ಜನ ಲೈಕ್ ಕೊರ್ಲ ಲೈಕ್ ಮಲ್ಸ ಲೈಕ್ ಮನ್ಪಲಿ 10 ಲೈಕ್ ಆತು ಅವೇ ಮಲ್ಲ 10 ಲೈಕ್ ಆತು ಅವೇ ಮಲ್ಲ ಕಮೆಂಟ್ ಮನ್ಪೆ ರೆಸ್ಪಾನ್ಸ್ ಮಲ್ಪೆ ಮಾತೇಗ್ಲ ಕಮೆಂಟ್ ಮಲ್ತಾರನೆ ಖುಷಿ ಆಯ್ತಾ ಬಟ್ ಲೈವ್ ಸ್ಟ್ರೀಮ್ ತೂಪಾರು ಕಮೆಂಟ್ ಮನ್ಪುಜಾರು ಅಂತ
ಅದನ್ನು ಕಮೆಂಟ್ ಮನ್ಪಲೆ ಏನು ರೆಸ್ಪಾನ್ಸ್ ಕೊರಪೆ ಒಯ್ತಾ ಅನ್ನ ಬಗ್ಗೆ ಹೆಂಚಿನ ಕೇಳಲಿ ಹೆಂಗೆ ಗೊತ್ತಿತ್ತು ನಾನು ಪನ್ಪೆ ಎಲ್ಮ ಜನ ಲೈವ್ ಸ್ಟ್ರೀಮ್ ಯಾರನ್ನ ಪನ್ನೆ ಜನ ದಾದ ಅನ್ಪುನೆ ದಾದ ಪನ್ಪುನ್ನದು ಗೊತ್ತಾಪ್ಚಿ ಒಯ್ತ ಬಗ್ಗೆ ಪನ್ಪುನ ಬ್ರೋ ದಾದನ ಪಂಡರ್ ನಾನು ಪನೊಲಿ ಕಮೆಂಟ್ ಬಂತು ಕಮೆಂಟ್ ಮಂತಂದ ಒಯ್ತಾನ ಬಗ್ಗೆ ಮತ್ತೊಂದು ಲೈಕ್ ಥ್ಯಾಂಕ್ಸ್ ಒಂಜಿ ಲೈಕ್ ಕೊರಿಯರ್ ಯಾರನ್ನ ಒಂಜಿ ಸ್ಪೆಷಲ್ ಅದು ಬರ್ತದೆ ಲೈಕ್ ಕೊರಿಯರ್ ಒಂಜಿ ಏನು ಪೋರದು ಒಂಜಿ 15 ಲೈಕ್ 20 ಲೈಕ್ ಅಲ್ಲಿತ್ತ ಚಾನ್ಸ್ ಇತ್ತದು ಐದು ಜನ ರೈಟ್ 5 ಜನಟ್ಟು ಒಂಜಿ 3 ಜನ ಲೈಕ್ ಮಂತಿಪ್ಪಾರು ಗ್ಯಾರಂಟಿ 3 ಜನ 4 ಜನ ಲೈಕ್ ಮಂತಿಪ್ಪಾರು ಆ 2 ಜನ ಲೈವ್ ಸ್ಟ್ರೀಮ್ ಆಯ್ರು 0 ಆಯ್ತದು ಅರ್ಧ ಗಂಟೆ ಲೈವ್ ಸ್ಟ್ರೀಮ್ ಆಪೇತು 24 12 12 36 ಅಷ್ಟು ಜನ ಬರ್ತಿಲ್ಲ ಲೈವ್ ಸ್ಟ್ರೀಮ್ ಅವೇ ಮಲ್ಲ ಯಾವ ಎಪ್ಪಾನ್ಲ ಒಂಜಿ ಓವನ ಫಂಕ್ಷನ್ ಲೈವ್ ಸ್ಟ್ರೀಮ್ ಅಂತ ಜನ ಬರ್ತೀರ ಅವೇ ಖುಷಿ ಆಯ್ತಾ ಅಂಚ ಮನಸ್ಸಿಲ್ಲೇ ಅರ್ಧ ಗಂಟೆ ಲೈವ್ ಸ್ಟ್ರೀಮ್ ಆನ್ ಅಂತ ಅರ್ಧ ಗಂಟೆ ಹಿಡಿದು ರಂಜಿ ತನ್ನೆ ಪನ್ಪನ ಉರುಳೇರು ಅರ್ಧ ಗಂಟೆ ಹಿಡಿದು ಕಮೆಂಟ್ ಮಂತ್ರ ಬಟ್ 3 ಜನ ಕಮೆಂಟ್ ಮಾಡ್ತಾರೆ ಖುಷಿ ಅಂತ ಖುಷಿಯಾಗಿರಿ ಮನ್ಪೊಲಿ ಆಕಲ್ನ ಅವು ಖುಷಿ ಆಪ್ನ ಅನ್ಪೇರು ಅವು ಎಂಚತ್ತುಲೆ ಆಕ್ಲು ಒಟ್ರಾಸ್ ಮಂತದೇ ವೈರಲ್ ಆತನಕ್ಲೆ ಇಪ್ಪುನ ಎಡ್ಡೆ ವೀಡಿಯೋ ಮಂತ್ ಈತ್ನೆಟದು ಏರ್ಲ ಆತ ಪಕ್ಕ ಮಿತ್ತು ಹೋದ ಜೇರು ಪಂಡ ಒಟ್ರಾಸ್ ವೀಡಿಯೋ ಮಂತೆ ಮಿತ್ತು ಹೋಪುನ ನಮ್ಮಕ್ಲು ಒಟ್ರಾಸ್ ವೀಡಿಯೋ ಅಂತನಾಗ ಎಂಚಿ ಸಾವಿಯ ಮಲ್ತೇನೆ ಅನ್ಪೇರು ತೂಗ ಏನು ಮಲ್ಪ ಎಂಕೊಂಜಿ ಆಸೆ ಉಂಡು ಒಂಜಿ ಎಡ್ಡೆ ವೀಡಿಯೋ ಮಂತದ್ದು ಅಪ್ಲೋಡ್ ಮನ್ಪೊಡು ಶಾರ್ಟ್ ಸ್ಟೋರಿ ಇದೆಲ್ಲ ಕ್ಯಾಪ್ ಹನ್ನೊಂದುಲ್ಲೆ ಮಲ್ಪುಗ ಅಂದು ಅಂಚ ಇಂಚ ಅಂದ್ ಒಂಜಿ ಅನ್ನಡ ಪಂತೆ ಒಂಜಿ ಅನ್ನಡ ಮಲ್ಪುಗ ಅಂದು ಇದು ಅವೇ ಕೊಂಚ ಸ್ಕ್ರಿಪ್ಟ್ ರೆಡಿ ಆವಡು ಪಂಡ ಐತೆ ಬಗೆತೆಲ್ಲ ಒಂದುಂಡು ಪಂಡ ಶಾರ್ಟ್ ಸ್ಟೋರೀಸ್ ಪೂರ ಉಂಡು ಎಂಕ್ಲು ಒಂಜಿ ಎಲ್ಲೆಡೆ ಒಂಜಿ ಟ್ರೈ ಮಲ್ಪೊಡು ಒಂಜಿ ಒಯ್ತ ಬಗ್ಗೆ ಕರೆಕ್ಟ್ ತೂವೊಡು ಜನಕ್ಲೆಗ್ ಯೂಸ್ ಆಪ್ಲೆಕ ಅಂದ್ ಎನ್ನಿದೆ ಮಲ್ಪೊಡು ಕ್ಲಿಕ್ ಆಂಡ ಚಾನ್ಸ್ ಮಲ್ಲೆಜ್ಜಿ ಕ್ಲಿಕ್ ಆಯ್ಜಿನ ಮಲ್ಲೆಜ್ಜಿ ಮಲ್ಪೊಡು ಅಂಚ ಬಟ್ ಏನೊಂಜಿ ಎನ್ನಿದೆ ಏನೇ ಈ ದಿನಟ್ಟು ದಾದಾಂಡೊಂಜಿ ಗಿವ್ ಅವೇ ಕೊರ್ಕ ಅಂದ್ ಎನ್ನಿದೆ ನೆಕ್ಸ್ಟ್ ಈ ತಿಂಗಳಡೆ 15 ದಾದಾಂಡ್ಲ ಗಿವ್ ಅವೇ ಕೊರೋಡು ಒಂದು ಎನ್ನಿದೆ ಇನ್ನು ಸಬ್ಸ್ಕ್ರೈಬರ್ ನಾಕ್ಲೆಗೆ ಎನ್ನಿದೆ ದಾದ ಗಿವ್ ಅವೇ ಎನ್ನಿದೆ ತೂಕ ಸಬ್ಸ್ಕ್ರೈಬರ್ ನಾಕ್ಲೆ ಏನು ಗಿವ್ ಅವೇ ಕೊರ್ಪೆ 14 ತಾರೀಕು ಒಂದೇ ತಿಂಗಳು 14 ತಾರೀಕು ಸಬ್ಸ್ಕ್ರೈಬರ್ ನಾಕ್ಲೆ ದಾದಾಂಡ್ಲ ಗಿವ್ ಅವೇ ಕೊರ್ಪೆ ಏನು ನೆಡ್ದು ಒಂಜಿ ಬಂದಿತ್ತೆ 1,000 ಕೊಡ್ತೆ 1,000 ಪಂಡ ಎನ್ನ ವೀಡಿಯೋ ಪಾಡ್ದಿತ್ತೆ ಅವಕ್ಕೆ ಏರ್ ಜಾಸ್ತಿ ಏರ್ ಕಮೆಂಟ್ ಎಂದು ಏರ್ ಸಬ್ಸ್ಕ್ರೈಬ್ ಅಂತ ಹಿಂಗೆ ಸ್ಕ್ರೀನ್ಶಾಟ್ ಕಟ್ಪುರ ಹಾಕ್ಲಿಗೆ ಏನು 1,000 ಕೊರ್ಪೆ ಪಂದು ಅವೇನು ಕೊಡ್ತೆ ಎಂಚಿನ ಅವೇನೊಂದು ಕೊಡ್ತೆ ಪಂಡ ಅವು ಬೈ ಚಾನ್ಸ್ ತಿಕ್ಕದು ನೆನ್ನ ಕ್ಲಾಸ್ ತಿಕ್ಕದು ಅವಲ ಕೊಡ್ತೆ ಎಂಕ್ಲು ಐತ ವೀಡಿಯೋ ಮಲ್ತು ಐ ಬರ್ಚು ಬಂಡಿ ಬಟ್ ಎಂಕ್ ಯಾನ್ ಎನ್ನ ಮನಸ್ಸು ಕೊರ್ತೆ ದೇವಂಡ ಯಾನ್ ಕೊರ್ತೆ ಎಂಕ್ ಯಾನ್ ಆ ಪಂಡದು ಕ್ಯಾನ್ ಕೊರ್ಪುನ ಒಂಜಿನ ಧರ್ಮತ ಬಟ್ ಚೂರು ಲೇಟ್ ಆತನ ದಾನ ಗೊತ್ತುಜಿ ಪಂಡ ಹೂವ ವಿಷಯದ ಚೂರು ಲೇಟ್ ಆತನ ದಾನ ಕೊರ್ತೆ ಬಟ್ 1,000 ಐಡ್ದು ಒಂಜಿ 500 ಪಂದಿತ್ತೆ 500ಲ ಕೊಡ್ತೆ ಐಡ್ದು ಒಂಜಿ ಪಂದಿತ್ತೆ 100 ರೂಪೀಸ್ದ ಒಂಜಿ ದಿನತ್ತ 100 ರೂಪೀಸ್ಲ ಕೊಡ್ತೆ ನೆಕ್ಸ್ಟ್ ಒಂಜಿ 14 ತಾರೀಕು ಒಂಜಿ ಗಿವ್ ಅವೇ ದೀತೆ ಎಂಕ್ ಆಂಡ ಮಿನಿ ಆನೆ ಕೊರ್ಪೆ ಜನ ನೆಕ್ಸ್ಟ್ ಡೇ ಕೊರ್ಪೆ ಗಿವ್ ಅವೇ ಪಂದಕ ಗಿವ್ ಅವೇ ಕೊರ್ದೆ ಕೊರ್ಪೆ ಅಂಚ ಆ ಜನಲ್ಲರ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಮಾತೆರೆಗ್ಲ 2 ಜನ ಉಂಡು ಆ ಲೈವ್ ಸ್ಟ್ರೀಮ್ದು ಒಂದು ಸಬ್ಸ್ಕ್ರೈಬ್ ಜಾಸ್ತಿ ಅಂಡ ಲೈವ್ ಸ್ಟ್ರೀಮ್ ಅದು ಒಂಜಿ ಸಬ್ಸ್ಕ್ರೈಬ್ ಏನೇನು ಒಂಜಿ ವೀಡಿಯೋ ಪಾಡ್ದೆ ಏರ್ ಬೋರ್ಡ್ ಅಂಡ್ಲ ದಾಲ ಪನ್ನಡು ಪನ್ನದು ಒಂಜಿ ವೀಡಿಯೋ ಪಾಡ್ದೆ ನೆಕ್ಸ್ಟ್
ಒಂಜಿ ಶಾರ್ಟ್ಸ್ ಪಾಡ್ದೆ ನಮ್ಮ ಮೊರಣಿ ವೀಡಿಯೋ ಮಂತಿತ್ತೆ ಬಟ್ ಏನಾಯ್ತ ಬಗ್ಗೆ ಡೀಟೇಲ್ಸ್ ಮನ್ಪರ ಪೋಯ ಚೂರು ವೀಡಿಯೋ ಒಂಜಿ ಎಡಿಟ್ ಬಟ್ ಆತು ಉಂದೇ ಏಜ್ ಮಾರೆ ದಾದ ಐಡಿಯಾ ಪ್ಲ್ಯಾನ್ ದಾದ ಅಲ್ಪ ಕ್ಲಿಯರ್ ಪಾವನ್ನ ಅవి ಈ ತಿಥಿಯಲ್ಲಿ ಎತ್ತುದು ನಾವು ಸೆಕೆಂಡ್ ಬಟ್ ಐನು ಎಂಚ ಅಂಚ ಯಾನಿಗ್ಲೆ ಲೈವ್ ಸ್ಟ್ರೀಮ್ ಅಂತ ಒಯ್ಪಾವೆ ಎನ್ನ ವಾಚ್ ಟೈಮ್ ಏತ್ ಕಂಪ್ಲೀಟ್ ಆತಿನಂದು ಒಂಜಿ ಮೊರೆ ನಮ್ಮ ಎಂಕಲ ಫ್ರೆಶಸ್ ವೀಡಿಯೋ ಪಾಡ್ದೆ ಲೈಕ್ 254 ಜನ ತೂತೆರ್ ಐಟ್ ಒಂಜಿ ಎಡ್ಡೆ ಸಬ್ಸ್ಕ್ರೈಬ್ ತಿಕ್ಕುದು ಎಂಕಲ್ನ ಕಾಲೇಜ್ ತಕ್ಕನ ಹಿಡ್ದು ಫೋನ್ದ ಬ್ರೋಕ್ ಎಂದ ವೀಡಿಯೋ 131 ಜನ ತೂತೆರ್ ಅವು ಹೆಂಗೆ ಮಲ್ಲ ಪಂಡ ಇಂಕ್ ಲಕ್ಷ ಯೂಸ್ ಮಲ್ಲತ್ತು ಇಂಕ್ ಲಕ್ಷ ಯೂಸ್ ಬರ್ಕೊಂಡು ಪನ್ಪನತ್ತು ಇಂಕ್ ನೂರು ಇಂಕ್ ಒಂಜಿ ಬತ್ತಲ್ನ ಏನಾಯ್ನು ಖುಷಿ ಪಡ್ಪೇನೆ ರಡ್ಡು ಬತ್ತನ ಇಂಕ್ ಖುಷಿ ಜಾಸ್ತಿ ಬತ್ತಲ್ನ ಇಂಕ್ ಐದು ಖುಷಿ ಬೊಕ ತೊಂಜಿ ಯೂಸ್ ಬರ್ತದೆ ಬೊಕ ವಾಚ್ ಟೈಮ್ ದಂಚಿ ಪೋಡಾಂಡ ವಾಚ್ ಪಂಡ ಎನ್ನ 301 ವಾಚ್ ಟೈಮ್ ಆತನ 3000 ಗಂಟೆ ವಾಚ್ ಟೈಮ್ 301 ಮುನ್ನೂತ್ತ ಅಂಡ ಎಂಚ ಅನ್ಪುನ ನಡೆದು ಜಾಸ್ತಿ ಇತ್ತಂಡೆ ಬಟ್ ಪಿ ಯು ಸಿ ಅದು ಬುಕ್ ಏನು ವೀಡಿಯೋ ಮನ್ಪರ ಹೋತುಜಿ ರಜೆ ಇತ್ತನ ಬೇಲೆ ಪೋನಿತ್ತೆ ಬೇಲೆ ಪೋಯಿನ ವೀಡಿಯೋ ಅನ್ಪರ ಆಪೇಜಿ ಬಯ್ಯ ರೆಸ್ಟ್ ಮಲ್ಪೇನೆ ವೀಡಿಯೋ ಬುಡ್ದಿತ್ತೆ ಡಿಗ್ರಿ ಕಾಲೇಜ್ ಸ್ಟಾರ್ಟ್ ರಾಯನಾಗ ಒಂಜಿ ರಡ್ಡು ವೀಡಿಯೋ ಪಾಡ್ದೆ ಹಿಡ್ದು ವೀಡಿಯೋನೇ ಮಂತುಜಿ ಹಿಡ್ದು ಒಂಜಿ ಇಡುಪೆ ಪಾಲ್ಸ್ ಪೋಯಿನ ಐತೊಂಜಿ ವೀಡಿಯೋ ಮಂತ್ ಪಾಡ್ದೆ ಅದು ಒಂಜಿ ವೀಡಿಯೋ ಪಾಡ್ದೆ ಶಾರ್ಟ್ ಅಪ್ಲೋಡ್ ಮನ್ಪೇನೆ ಅವು ದಾದ ಯೂಸ್ ಇಜ್ಜಾನು ಪಂಡ ಶಾರ್ಟ್ ಯೂಸ್ ಇಜ್ಜಿ ಬಟ್ ವಾಚ್ ಟೈಮ್ ಕಂಪ್ಲೀಟ್ ಆಪುಜಿ ಅಂಚ ಅಂಡೆಲ್ಲ 310 ಯೂಸ್ ವಾಚ್ ಟೈಮ್ ಊಟ ಬತ್ತುದುಂಡು ನನ್ನೆಲ್ಲ ವೀಡಿಯೋಕ್ಕೆ ವಾಡೇಜಿ ಅಂಚಲ್ಲ ಇರ್ತೇನೆ ಪಂಡ ಅವು ಈತ ತಿಂಗಳು ಮುಟ್ಟುಂಡು ಈ ತಿಂಗಳು ಮುಟ್ಟ ಮಾತ್ರ ಇಪ್ಪನ ಪಂಡ ಅವು ಇದೋದನ ನೆಕ್ಸ್ಟ್ ನಾನೊಂದು 31 ಆಗಸ್ಟ್ ಮುಟ್ಟ ಇತ್ತನ ಡೇಟ್ ಬಾರ ಆತನ ಇದು ನೆಕ್ಸ್ಟ್ ಟೈಮ್ ಕೂಡ ಬೇತೇನೆ ಹಿಡ್ದು ಆವಡು 3000 ನನ್ನ ಪಂಡ ಮಸ್ತ್ ಆರುಂಡು ಆಯ್ತು 2700 ವಾಚ್ ಟೈಮ್ ನನ್ನ ಆವಡು 30 lakhs ಒಂದು ಶಾರ್ಟ್ ವ್ಯೂಸ್ ಅವ್ರು 29 ಆತನ ಅದ ಇಂದ ಜಾವು 4000 ವಾಚ್ ಟೈಮ್ ಅವರ ಇನ್ಸ್ಟಾಗ್ರಾಮ್ದ ನೇಮ್ ದಾದ ಬಂಡ ನೆಟ್ಟೆ ಉಂಡಾತ ಬ್ರೋ ನೆಟ್ಟೆ ಉಂಡು ತುಲೆಗೆ ಐಟೆ ಏನು ಪಾಡ್ದೆ ಮುಲ್ಪ ಅಫಿಷಿಯಲ್ ಇನ್ಸ್ಟಾಗ್ರಾಮ್ದ ಬಟ್ ಫಾಲೋವರ್ಸ್ ಇತ್ತರು ಬೈನ ರಿಮೂವ್ ಮಾಡ್ತಿರ್ತದೆ ಅಂಡ್ ಏನು ಓಲ ಬೋಟ್ ಸೋಷಿಯಲ್ ಮೀಡಿಯಾದ ಬೊಡ್ಚಿ ಬಂದಿತ್ತೆ ಸೋಷಿಯಲ್ ಮೀಡಿಯಾ ಇಪ್ಪು ನಾನು ಎಡ್ಡೆ ಎಣ್ಣಿದಿತ್ತು ಒಂದು ಟೈಮ್ ಸೋಷಿಯಲ್ ಮೀಡಿಯಾನ ಬೋರ್ಡ್ ಉಂಟು ತೂಲಲ್ಲಿ ಇಂದು ಸ್ವಲ್ಪ ವಾಟ್ಸಪ್ಪಲ್ಲಿ ಲಿಂಕ್ಲ ಪಾಡ್ದೆ ಅಲ್ಪನೇ ಉಂಡು ಇನ್ಸ್ಟಾಗ್ರಾಮ್ದ ಐಡಿ ತೂವಲಿ ಮುಲ್ಪನೆ ತೂವಲಿ ಬ್ರೋ ಅಲ್ಪ ಟಿಕ್ಸ್ ಬಾಯಿಲ್ಲ ಬರ್ಪುಜಿ ಮಾರೆ ಬಗಲ್ರಲ್ಲ ಹೊಂದಿಚ್ಚಿ ತೂಲೆ ಬ್ರಪ್ಪನೆ ಉಂಡು ಎಲ್ಲ ನೆಟ್ಟೆ ಉಂಡವ ತೂಲೆ ಅಂಚ ನಂಗೆ ವಾಚ್ ಟೈಮ್ ನನ್ನ ಚಾನ್ಸ್ ಮಾರೆ ಒಂದು ವಾಚ್ ಟೈಮ್ ಕಂಪ್ಲೀಟ್ ಆಯ್ತನ್ನ ಉಂದಾನ್ಲ ಆತು ಇಂಚಿನ ದಾದಾನ್ಲ ಆತು ತೂಯರ ಬ್ರೋ ಅಲ್ಪ ಉಂಡು ತೂಲೆಗೆ ತಿಕ್ಕೊಂಡು ಅಲ್ಪ ಅಂಚ 36 ನಿಮಿಷ ಎಂಚಿನ ಲೈವ್ ಸ್ಟ್ರೀಮ್ ಬಂದು ಅನ್ಪುನ ದಾದಾ ಅಂಪುನ ಅಂತ ಗೊತ್ತಾವಂದಿಜ್ಜಿ ತುಕೋ ಬ್ರೋ ಇನ್ಸ್ಟಾಗ್ರಾಮ್ ಶೇರ್ ಪ್ರೊಫೈಲ್ ಆತ ಇನ್ಸ್ಟಾಗ್ರಾಮ್ದ ಎಲ್ಲ ಸಬ್ಸ್ಕ್ರೈಬರ್ನಾಗ ಲಿಂಕ್ ಮಲ್ಲ ಬಾಕಿದಿದೆ ಹಿಡಿದು ಇನ್ಸ್ಟಾಗ್ರಾಮ್ದ ಲಿಂಕ್ ಸೆಂಡ್ ಅಂತೆ ತಿಕ್ಕದಿ ನೆಟ್ ಫಾಲೋ ಕೊರಲಿ 37 ನಿಮಿಷ ತಿಕ್ಕಂಡು ಓಕೆ ಬನ್ನಿ ಅವ ತಿಕ್ಕಂಡು ಓಕೆ ಬನ್ನಿ 2 ಜನ ಲೈವ್ ಸ್ಟ್ರೀಮ್ ಥ್ಯಾಂಕ್ ಯು ಆವ ಫಾಲೋವರ್ ನೈಕ್ ಬಟ್ ಇತ್ತೈತೆ ಫಾಲೋವರ್ಸ್ ಇನ್ಸ್ಟಾಗ್ರಾಮ್ ಜಾಸ್ತಿ ಆಗೊಂದಿಲ್ಲ ಒಂಜನ ಲೈವ್ ಸ್ಟ್ರೀಮ್ ಈರೋರಿಗೆ ತೋಜುನು ಬಂದಿತ್ತಾರೆ ಬಟ್ ಎಡ್ಡೆ ಮಾರೆ ನಿಕ್ಲಿ ಯಾರ ಮೆಸೇಜ್ ಒಂದು ನೋಟಿಫಿಕೇಶನ್ ಒಂಜಿ ಪಾಡ್ದಿನ ಮಾರೆ ಏತ್ ಬರ್ತಲ್ಲ ಬೇರೆ ಪುನಃ ನರ್ವಸ್ ಆಗ ಒಂಚೂರು ಕೆಲ್ಲ ಇತ್ತಾರೆ ನಂಗೆ
ಅಂಚ ಪದ್ರಾಡ್ ಲೈಕ್ ಆಂಡ್ ಲೈವ್ ಸ್ಟ್ರೀಮ್ ಎಂಚಿನ ಬಂದು ಅನ್ಪುನ್ನ ಗೊತ್ತಿಜಿ ನಲ್ಪ ಮುಟ ಕಾಪೆ ನಲ್ಪ 37 ನಿಮಿಷ ಉಂಡು. ನಲ್ಪ ಮುಟ ಕಾಪುನ ನಲ್ಪ ಮುಟ 2 ನಿಮಿಷ ಉಂಡು. ಪದ್ರಾಡ್ ಲೈಕ್ ಆಂಡ್ ಪದ್ರಾಡ್ ಲೈಕ್ ನಿನ್ನ ಮೆನ್ನು ಕಣ್ಣು ಕಿಡಕೆ. ಎರಡು ಜನ ಲೈವ್ ಸ್ಟ್ರೀಮ್ ಅವು ಲೈವ್ ಸ್ಟ್ರೀಮ್ ಬರೋದು ಇಪ್ಪೇರು ಅವು ಪೋರಾಯನಾಗ ಜಾಸ್ತಿ ಪೋರಾಯನಾಗ ಬರೋ ಜನಕ್ಲು ಬರೋದು ಇಪ್ಪೇರು. ಇಪ್ಪುನಾಗ ಜನಕ್ಲು ಬರ್ರ ಅಪ್ಚಿ ಪೋಯಿನಾಯನ ಬರ್ಪೇರು. ಬ್ರೋ ಚಾ ಪರಿಯರ ಚಾ ಚಾಯ್ ಪರಿಯರ ಚಾ ಅಂಡ ಬ್ರೋ ಚಾ ನನ್ನ ಚಾ ಪರ್ತಿಜಿ ಮರೆ ಅಂಚ ನಾ ಮೂಜಿ ಗಂಟೆಗೆ ಚಾ ಪರ್ತು ಕುಲ ಒಂದೆ ತಿಕ್ಕಿನ ಟೈಮ್ ಚಾ ಪರೋಡು ಜಾಲಿ ಅನ್ಪೊಡು ಜಾಲಿ ಮನ್ಪೊಡು. 31 ನಿಮಿಷ 31 ಆಂಡ ಬ್ರೋ ಅಂಚನೆ ವಾಟ್ಸಪ್ಗೆಲ್ಲ ಜಾಯಿನ್ ಅಲ್ಲ ಗ್ರೂಪ್ ಸಪೋರ್ಟ್ ಬೋಡ್ನಿಕ್ಲ ಮಲ್ಲಕ್ನ ಸಪೋರ್ಟ್ ಇತ್ತಿನ ಮಾತ್ರ ಬ್ರೋ ಎನ್ನ ಅವೇ ಪಂಡೆತ ಬ್ರೋ ಆತುಂಡು ಎನ್ನ ಚಾ ಪರ್ದು ಯಾನು ಏಪನೆ ಚಾ ಪರ್ತೆ ನಾನು ಚಾ ಪರೋಡು ಉಂದಾಪುಂಡು ಚಾ ಪರ್ಪನ ಬುಡ್ತೆ ಮಾರೆ ಛೇ ನಿನಗೆ ಕಾಫಿ ಬರ್ರೆ ಎ ಬಲ್ಪುಗ್ಲ ಪೇರು ಬರ್ರೆ ಎಂಬುಕ ಮಧ್ಯಾಹ್ನಗ್ಲ ಪೇರು ಬರ್ರೆ ಚಾ ಒಂಜಿ ಬುಡುಕಂದು ಮೊರೊಂದಿಂಚಿ ಕಷಾಯ ಬರೋಂದುಲ್ಲೆ ಚಾ ಬುಡುಕಂದು ಚಾ ಒಂಜಿ ಡ್ರಗ್ಸ್ ಇತ್ತಲೆಕ ಚಾ ಬುಡ್ರಾನೆ ಆಪುಜಿ ಬೇರೆಗ್ಲ ಆತೆ ಚಾ ಬುಡ್ರಾನೆ ಆಪುಜಿ ಬೊಲ್ಪ ಚಾ ಪರ್ದಿನ ತಲೆಬೇನೆ ಆಪುಂಡು ಬಯ್ಯ ಚಾ ಪರ್ದಿನ ನಿದ್ರೆ ಆಪುಜಿ ಅಂಚ ಆನೆ ಬರತ್ತನೆ ಚಾದ ಅಂಚ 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 ಜೈ ಶ್ರೀರಾಮ್. ಏನು ಅರ್ಥ ಆಯ್ತು ಬ್ರೋ ನಲ್ಪಾಂಡ ಅವೇನು ಲೈವ್ ಸ್ಟ್ರೀಮ್ ಅನ್ಪೆ ಫಾಲೋ ಕೊಡ್ದಿತ್ತನ್ನ ತೂಪೆ ಬ್ಯಾಕ್ ಫಾಲೋ ಕೊರ್ಪೆ ಲೈವ್ ಸ್ಟ್ರೀಮ್ ಬಂದು ಅನ್ಪೆ ಓಕೆ ಥ್ಯಾಂಕ್ ಯು ಮಾತೆರೆ ಲೈವ್ ಸ್ಟ್ರೀಮ್ ಬದಲಾಗಲಿ ಥ್ಯಾಂಕ್ ಯು ರಡ್ಡು ಜನ ಯಾರು ಅವು 2 ಜನ ಪೇರಿಗೆ ಬರ್ರ ಒರಿ ಯಾರ್ಪನಿಗೆ ಅಂಚಾತ ನಿತ್ತೆ 2 ಜನ ಲೈವ್ ಸ್ಟ್ರೀಮ್ ಬ್ರೋ ಲೈಕ್ ಮನ್ಪ್ಲೆ ಬತ್ ಇತ್ತೆ ಬತ್ತ ಲೈಕ್ ಮನ್ಪ್ಲೆ 10 ಲೈಕ್ 10 ಲೈಕ್ 10 ಲೈಕ್ ಅವನು 10 ಲೈಕ್ 10 ಬ್ರೋ 10 వరి పంటల లైవ్ స్ట్రీమ్ అయితే సీదా బంధు అని చెప్పున ಬ್ರೋ ಲೈವ್ ಸ್ಟ್ರೀಮ್ ಪೊಲೆ ಎಲ್ಲೆ ಮಲ್ಪೆ ಎಲ್ಲೆ ಬಲ್ಲೆ ಬ್ರೋ ಎಲ್ಲೆ ಓಕೆ ಮೂಜಿ ಜನ ಆತ ಪಕ್ಕ 3 ಜನ ಇರವ ಲೈವ್ ಸ್ಟ್ರೀಮ್ ಬಂದ್ ಮನ್ಪೆನ್ 3 ಜನದ ಪೇರು ಜಾಸ್ತಿ ಲೈವ್ ಸ್ಟ್ರೀಮ್ ಬಂದ್ ಮನ್ಪೆನ್ ಪನ್ಪುನ ಜಾಸ್ತಿ ಆವಂದ ಪೇರು ಜನ ಕುಲ್ತುಲೆ ಅಂದ ಅತ್ತ ತುಲೆ ಲೈವ್ ಸ್ಟ್ರೀಮ್ ಇತ್ತ ಪ್ಯಾನಿಕ್ಲು ಪೋಪುನ ಕಾಪಾಡು ಆತಿ 3 ಜನ ಯಾರು ವೆಲ್ಕಮ್ ಬ್ಯಾಕ್ ಮಾತೆರೆಗ್ಲ ಲೈಕ್ ಮನ್ಪ್ಲೆ 13 ಲೈಕ್ ಮನ್ಪ್ಲೆ ಬ್ರೋ ಏನು ಬೊಸ್ಸ ತಕ್ಕ ಬರ್ತಿದ್ದ ಲೈಕ್ ಮಾಡಿ ಬ್ರೋ ಲೈಕ್ ಮಾಡಿ ಬ್ರೋ ಟು ಲೈಕ್ ಮಲ್ಪಿ ಅವ ಲೈಕ್ ಬ್ರೋ ಲೈಕ್ ಮಾಡಿ ಬ್ರೋ ಲೈಕ್ ಮಾಡಿ 3 ಜನ ಇದ್ದೀರಿ ಬ್ರೋ ಲೈಕ್ ಮಾಡಿ ಬ್ರೋ 2 ಜನ ಜೈ ಶ್ರೀರಾಮ್ 2 ಜನ ಯಾರು ಬೇಗ ಪೊಲ್ಲೆ ಬ್ರೋ ಇದನ್ನ ಲೈಕ್ ಮನ್ಪ್ಲೆ ಪದ್ರಾಡ್ ಲೈಕ್ ಬಟ್ ಖುಷಿ ಆಪು ಇಂಚೆ ಲೈವ್ ಸ್ಟ್ರೀಮ್ ಅನ್ಪಡದ ಅಂಡ ಕಾಮೆಂಟ್ ಮಂತ ಇಪ್ಪಡು ಅವು ಸುಮಾರು ಜನ ಇಪ್ಪಡು ಲೈವ್ ಸ್ಟ್ರೀಮ್ ಜೈ ಶ್ರೀರಾಮ್ 10-15 ಜನ ಇತ್ತು ಲೈವ್ ಸ್ಟ್ರೀಮ್ ಅನ್ಪಡ ಖುಷಿ ಆಪು ಪನ್ನಿ ಇರಲ್ಲಾರ ಏನಂಚೆ ಲೈವ್ ಸ್ಟ್ರೀಮ್ ಎಂಡ್ ಮನ್ಪರ ಬ್ರೋ ಒಂಜಿ ಒರಿ ಎಪ್ಪುನ ಲೈವ್ ಸ್ಟ್ರೀಮ್ ಎಂಡ್ ಮನ್ಪೆ ಸೈಡ್ ಯಾವ್ ಬಚ್ಚಿನ ಇಂಕ್ಲ ಪಾತೆರ್ದು ಒಂಡೆ ಫಸೆ ಆಜಿಂಡು ನೀರು ಪರೋಡತ್ತೆ ಬ್ರೋ ದೊಂಡೆದ ಪಸೆ ಆಜಿಂಡು ಬ್ರೋ ಲೈವ್ ಸ್ಟ್ರೀಮ್ ಆಫ್ ಅನ್ಪೆ ಥ್ಯಾಂಕ್ ಯು ಬತ್ತನೆ ಮಸ್ತ್ ಥ್ಯಾಂಕ್ ಯು
ಓಕೆ ಥ್ಯಾಂಕ್ ಯು ಬ್ರೋ. ಓ ಥ್ಯಾಂಕ್ ಯು ಝೀರೋ ಆಡು నేను ఈరిపోదుక జీరో ఆపన దెబ్బ కాఫ్ నేను జీరో ಬಂದಂಟೆ ಡಮಾರ್ ಏಪ ಬರ್ತೇನೆ ನನ್ನ ಲೈವ್ ಸ್ಟ್ರೀಮ್లో ಒಂಜಿ ಟಾಪ್ ಬರ್ಪರ್ ಗ್ಯಾರಂಟಿ ಅದೇ ಗೊತ್ತಂಡ ಏನಿಲ್ಲ ಕೊಂಚ ಒಂದು ಕೊಡ್ತೆ ಮಾನಿಟರ್ ಆಫ್ ಅನ್ಪೆ ಬಾಯ್ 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 ಇದು పోయిండారు జీరో అన్న లైవ్ స్ట్రీమ్ బంద్ అనిపే పోలే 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 ఇప్పుడత్తి జీరోనే అప్పుజి మారే ಒಂಜಿಂಡು ಒಂಜಿನ ಬಿಡ್ದು ಮನಸ್ಸೇ ಅಪ್ಪಸಿ ಜೀರೋ ಆಡ ಮನಸ್ಸಾರಪ್ಪ ಒಂಜಿ ಲೈವ್ ಸ್ಟ್ರೀಮ್ ಬಂದು ಅನ್ಪುಗಾನು ಎಸ್ ಜೀರೋ ಉಂಟು ఉండేది పసే ఆచింది దాది ಕೂಡ ವರ್ಪರ್ ಮಾರೆ ಏನು ಆಫ್ ಫೋನ್ ಪೇ ಪಂಡದಕ್ಕೆ ಆಫ್ ಫೋನ್ ಪೇ ಲೈವ್ ಸ್ಟ್ರೀಮ್ ಆಫ್ ಫೋನ್ ಪೇ ಬ್ರೋ ಆಫ್ ಫೋನ್ ಪೇ పోయినారు కూడా ಬರ್ಪನದ ಜೀರೋ ಆದಿತ್ತನದ ಈಗ ಆಫ್ ಅನ್ಪನೆ ಬಟ್ ವಾಯ್ಸ್ ಕ್ಲೀನ್ ಅಂತ ವರಪ ವಚ್ಚಾ 45 ನಿಮಿಷ ಜಿಂಗಿಲಕ್ಕ ಬಟ್ ಇಂಚ ಬಾತ ಧೈರ್ಯ ಜಾಸ್ತಿ ದಯವನಿಗೆ ಏನ ಫೇಸ್ ತೋಜಿ ಏನೇರದೆ ಗೊತ್ತಿಚ್ಚಿ ನಿಕ್ಲಿಯರ ಆಯ್ತಾ ಒರಿ ಇಲ್ಲೇ ಬ್ರೋ ಒರಿ ಏರ್ದೆ ಗೊತ್ತು ಓಕೆ ಸರಿ ಲೈವ್ ಸ್ಟ್ರೀಮ್ ಬಂದು ರೆಡ್ ಜನ ಅಲ್ಲೇ ಮಾರೆ ಅವ್ರು ಲಾಸ್ಟಿಗೆ ಏನೋ ಬರ್ಪಿರೋದು 2 ಜನ ಪೋಲೆ ಏನೋ ಬಾಯ್ ಜೈ ಎಲ್ಲರಿಗೂ ಜೈ ತುಳುನಾಡು ಅಂತ ಜೈ ತುಳುನಾಡು ಪನೊಂದು ಎನ್ನ ಲೈವ್ ಸ್ಟ್ರೀಮ್ ಎಂಡ್ ಮನ್ಪೆ ಮಾತಾಡಿಲ್ಲ ಜೈ ತುಳುನಾಡು ಎಂಕಲ್ಲ ಎನ್ನ ಬಾಯ್ಡು ಬರ್ಪುನ ಒಂಜಿ ಪದ ಜೈ ತುಳುನಾಡು ಒಂಜಿ ಅವೇನೊಂಜಿ ಮಾತಾಡಿಲ್ಲ ಪನ್ಪೆ ಎಲ್ಲ ಮರೆತು ಹೋಗ್ನು ಬಟ್ ಐನು ಆಂಡಲ ಏನು ಪಂಡ್ರ ಪ್ರಯತ್ನ ಅನ್ಪೆ ಅಂಚ ಮಾತಿಲ್ಲ ಜೈ ತುಳುನಾಡು ಪನೊಂದು ನಿನಿತ್ತ ಬ್ಲಾಗ್ ನಿನಿತ್ತ ಲೈವ್ ಸ್ಟ್ರೀಮ್ ನೆನ್ಮಂತೋಲ್ಲ ಎಲ್ಲರಿಗೂ ಬಾಯ್ ಶುಭ ರಾತ್ರಿ.